ಹಾಯ್ ಹಾಯ್. ಹೇಗಿದ್ದೀರಾ? ಚೆನ್ನಾಗಿದ್ದೀನಿ. ಅಯ್ಯೋ ದೇವಾ ದಾದಿ. ಅಯ್ಯೋನ ನೂದ. ಎಂತ ಮರೆ ನಿಮಗೆ ನೆಟ್ ಸರಿ ಇಲ್ವಾ? ಈಗ ಸರಿ ಆಯಿತು ಮಾರೆ. ದೇವ ದೇವ ಅಂತ ಹೇಳ್ತಿದ್ದಾರೆ ಪ್ರಶಾಂತ್. ಸಂಪತಣ್ಣ ಹಾಯ್. ಎಂಚಲ್ಲರ ಚಾ ಪರಿಹಾರ ಒಣಸ್ ಮಲ್ತಾರ. ಸಂಪು ಬ್ರೋ ಹಾಯ್ ಅಂತ ತುಷಾಂತ್. ಸರಿ ದಾದಿ ಸಂಪತಣ್ಣ. ಸರಿ ಎಟ್ಟ. ನಮಸ್ತೆ ಸಂಪು ಬ್ರೋ ಅಂತ ತುಷಾಂತ್. ಸೂಪರ್ ಸೂಪರ್ ಥ್ಯಾಂಕ್ ಯು. ಕೃಷ್ಣ ನೀರು ದೂರ పోయింది ಮಾರೆ ಈ ರಂಚು ಪೋಯಿ ಬೊಕ್ಕ ನಿಂಚಾಯಿನಿ. ಸಪೋರ್ಟ್ ಸಪೋರ್ಟ್ ಥ್ಯಾಂಕ್ ಯು. ಬನ್ನಿ ಡೊಂಬರಾಟ ಆಪನು ಪನಂಜಲ್ಲಿ ಡೊಂಬರಾಟನ ಓದಿ. ಆ, ಹೂ ಕೊಡ್ತಿದ್ದಾರೆ ಕೃಷ್ಣಣ್ಣ. ಸರಿಯಾಗಲಿಕ್ಕೆ ನೀವು ಮರದ ಕೊಡಿಯಲ್ಲಿ ಕುತ್ಕೊಳ್ಬೇಕು. ಹೌದಾ, ನೀವು ಹಾಗೇನೆ ಮಾಡುದಾ? ಟೀ ಕೊಡ್ತಿದ್ದಾರೆ ಕೃಷ್ಣಣ್ಣ. ಲೈಕ್ ಶಶಾಂಕ್ ಅವರೇ ಹಾಯ್. ನಿಮ್ಮದು ಬ್ಲೂ ಎಲ್ಲಿಗೆ ಹೋಗಿದೆ ಮಾರ? ಇರಿ ಕೊಡು. ಕೊಟ್ಟೆ ನೋಡಿ, ಲೈಕ್ ಕೊಟ್ರಾ? ಹೇಗಿದ್ದೀರಾ? ಚೆನ್ನಾಗಿದ್ದೇನೆ. ನೀವು ಹೇಗಿದ್ದೀರಾ? ಶುಭ ಮಧ್ಯಾಹ್ನ ನಿಮಗೆ. ಥ್ಯಾಂಕ್ ಯು. ನಿಮಗೂ ಕೂಡ ಸೂಪರ್ ಥ್ಯಾಂಕ್ ಯು. ಇದು 3ನೇ ಚಾನಲ್ ಶುರುವಾಗಿದೆ. ಹೌದಾ, 2 ಚಾನಲ್ ಏನಾಗಿದೆ? ಚಾಕ್ಲೇಟ್ ಕೊಡ್ತಿದ್ದಾರೆ ಕೃಷ್ಣಣ್ಣ. ಲೈಕ್ ಕೊರ್ಪುಜಿಯನ್ನು ಬಜ್ಜಿ ಗೊತ್ತಿಲ್ಲ ಸಂಪತಣ್ಣ. ಹಣ್ಣು ಕೊಡ್ತಿದ್ದಾರೆ ಕೃಷ್ಣಣ್ಣ. ಅದೆಂತ ದೆವ್ವನ? ಅದಿವರು ಕೃಷ್ಣಣ್ಣ ದೆವ್ವ. ಗುಲಾಬಿ ಕೊಡ್ತಿದ್ದಾರೆ. ಅದೆಂತ ನುಗ್ಗೆ ಸೊಪ್ಪ? ನಮ್ದೆಲ್ಲ ಪದಾರ್ಥ ಆಗಿದೆ, ನೀವೇ ತಿನ್ನಿ. ಅದು ನೀವೇ ಕುಡಿಯಿರಿ ಕೃಷ್ಣಣ್ಣ, ನಾವು ಕುಡಿಯಲ್ಲ ಆಯ್ತಾ? ಅದು ಕುಲೆ ಮುದ್ದು. ಹೌದಾ, ಗೊತ್ತಾಗಿಲ್ಲ. ಕುಲೆನಾ ನೀವು? ಓಕೆ ಓಕೆ. ಎಬಿ ಹುಳ ಕಳಿಸಿದ್ದಾರೆ, ಅದನ್ನು ನೀವು ಫ್ರೈ ಮಾಡಿ ತಿನ್ನಿ ಆಯ್ತಾ? ನಕ್ಕುರ್ದ ಸಿಂಬಲ್ ಇಜ್ಜಿ ಮೂಲು ಅಂದ ಕುಕ್ಕು ಕೊಡ್ತಿರ್ತದೆ. ನನ್ನ ಮೊದಲ ಚಾನಲ್ ಯಕ್ಷ ದಾಖಲೆ ಅಂತ ಸರ್ಚ್ ಮಾಡಿ ಬರುತ್ತೆ. ಮೋನ ಆಗಿ 5 ವರ್ಷದಿಂದ ಪೇಮೆಂಟ್ ಬರ್ತಾ ಇದೆ. ನನ್ನ 2ನೇ ಚಾನಲ್ ಆಫ್ ಮೋನ ಆಗಿ ಈಗ ಇದು 3ನೇ ಚಾನಲ್ ಶುರುವಾಗಿದೆ. ಹೌದಾ, ಪದಕ ಕೊಡ್ತಿದ್ದಾರೆ. ಪೊಣ್ಣು ಕೂಡ ಬರ್ತಣ. ಬರ್ತಣ ಸಿಂಪಲ್ ಅಣ್ಣ. ಹಣ್ಣು ಬೇಡ ಮುದ್ದಿಗೆ ತೆಮ್ಮಾಗಿದೆ ಅಂತ ಹೇಳ್ತಿದ್ದಾರೆ ಸಂಪತಣ್ಣ. ಮೂರ್ತಿ ಬ್ರದರ್ ನಮಸ್ತೆ ಅಂತ ಹೇಳ್ತಿದ್ದಾರೆ. ಪೈನಾಪುಲ್ಲ ಓಕೆ ಓಕೆ. ಚಾಂಡೆ ಇಜ್ಜಿ ಸಂಪತಣ್ಣ ನೀರ್ನಾಡ. ಹಾಯ್ ಸಿಂಪಲ್ ಅಣ್ಣ ಅಂತ ಕೃಷ್ಣಣ್ಣ. ಚಹಾ ಕುಡ್ದಿಲ್ಲ, ಯಾರಾದರೂ ಚಹಾ ಕೊಡಿ, ಬಿಸಿ ಬಿಸಿ ಚಹಾ ಕೊಡಿ. ಅದೆಂತ ಥ್ಯಾಂಕ್ ಯು. ಈರೊಂಜಿ ಏತು ಪೊರ್ಲು ಅಂದೆ ಸಂಪತಣ್ಣ. 8ನೇ ಗಿಫ್ಟ್ ಕೊಡ್ತೇನೆ ನಮ್ಮ ಮೇಳದಿಂದ ಇವತ್ತು ನಿಮಗೆ. ಹೌದಾ, ಥ್ಯಾಂಕ್ ಯು ಶಶಾಂಕ್ ಅವರೇ. ಪರಂಗಿ ಹಣ್ಣು. ಹೌದಾ, ಓಕೆ ಓಕೆ. ಕಿರೀಟ ಕೊಟ್ಟರು ನೋಡಿ, ಅದು ಯಾರಿಗೆ ಬೇಕು ತಗೊಳ್ಳಿ ಆಯಿತಾ? ಒಂದೊಂದೇ ಕಿರೀಟ ತಗೊಳ್ಳಿ. ನಾನು 2 ದಿನ ಇಲ್ಲದೆ ಏನೇನಾಗಿದೆ ಅಲ್ವಾ? ನಿಮಗೆ ಹೆದರಿಕೆ ಇಲ್ಲ ನಂದು. ನಾನೀಗ ಬಂದಿದ್ದೇನಲ್ಲ, ಹೆದರಬೇಕು. ಕೊಬ್ಬರಿ ಕೊಡ್ತಿದ್ದಾರೆ. ತೆಂಗಿನಕಾಯಿ ಯಾರಿಗೆ ಬೇಕು? ಅದು ಗೋಂಟ. ಚೆನ್ನಾಗುಂಟಾ ಗೋಂಟ? ಇದೆಂತ ಕೃಷ್ಣಣ್ಣ, ಇದೆಲ್ಲ ಯಾರಿಗೆ? ಯಾರು ತಿನ್ನೋದು? ಮೆಣಸಿನಕಾಯಿ ತಿನ್ನಿ ನೀವೇ. ಅದು ಯಾರು ಖಾರ ಅಂದರೆ ಇಷ್ಟ ಅಂತ ಹೇಳ್ತಿದ್ರಲ್ಲ ಇವರು ರವೀಂದ್ರಣ್ಣ, ಅವರಿಗೆ ಕೊಡಿ ಆಯಿತಾ?
ಓವತ್ ಓವತ್ತಿನ ಸಾಧನೆ. ಅಯ್ಯೋ ದೇವರ ಸಿಂಪಲಣ್ಣ. ತಾರೈ ಕಜುಪ್ಪುಗೆ ಹಾಕಿ ಅಂತ ಹೇಳ್ತಿದ್ದಾರೆ ಸಂಪತ್ತಣ್ಣ. ಅದೆಂತ ಮಾರೆ, ಬಚ್ಚಂಗಾಯ? ಬಚ್ಚಂಗಾಯಿ ಬಚ್ಚಂಗಾಯಿ ಏನನು ಅಂತಲ್ಲ ಹುಡು. ಮೂರ್ತಿ ಅಣ್ಣ ದಾದೆ ಕಜುಪ್ಪನಂದಿಲ್ಲ ಸಿಂಪಲ್. ಸಂಪತ್ತಣ್ಣ ಎಸ್ ಸರಿ ಚಾಪರಿಯಾರ. ಎಂಕ್ ಬಿನ್ಸ್ ಕಜಿಪು ಇರೆಗ್ದಾದ ಸಿಂಪಲ್ ಅಣ್ಣಕ್ಕೇನೊಂದುಲ್ಲೇರು ಕೃಷ್ಣ ಅಣ್ಣ. ಎಂಕ್ ಬಸಲೆಗ್ ಬೂತಾಯಿ ಪುಳಿ ಮುಂಚಿ ಎಕಡೆ ನಾನು ಬೇತೆ ಬಂದಕ್ಕಂದು 6/9/2026 ಜೆ ಸಿ ಪಿ ಮನೆಗೆ ರೀಚ್ ಆಗುತ್ತೆ. ಬಟ್ ಅದು ಇಟಾಚಿಯಾ? ಓಕೆ, ಮನೆಯಲ್ಲಿ ಅದನ್ನು ಕರೆಕ್ಟ್ ಹೇಳ್ಬೇಕಲ್ವ ಸಂಪತ್ತಣ್ಣ. ಎಲ್ಲಿ ಹೋದ್ರಿ ಗೈಸ್, ಬನ್ನಿ ಮಾತಾಡುವ. ಅಪರೂಪಕ್ಕೆ ಬಂದಿದ್ದೇನೆ. ಮುದ್ದು ತೋಟಡ್ ಪೋನಾಗ ಮೆಲ್ಲ ಪೋಲೆ ಜಾರ್ದು ಬೂರುಚ್ ಯಾನು ತೋಟಡ್ ಪೋನಾಗ ಇರಗೊಂದು ಕಾಲ್ ಕೊರ್ಪೇವೆ ಕೃಷ್ಣ ಅಣ್ಣ. ಎಕಡ ಅವ್ವೆ ಪಂಡಿನಿಕ್ ಕೇಂದಿಚ್ಚಿ ಅಂದ. ಓಕೆ ಓಕೆ. ಮೂರ್ತಿ ಬ್ರೋ ಫಸ್ಟ್ ಬಾಡಿಗೆ ನೀವು ಬ್ಲಾಕ್ ಅದು ಇವರಿಗ ಕೃಷ್ಣಣ್ಣನಿಗ. ಓಕೆ, ಹೊರಡ್ ಜಾರ್ದಿರಾರು ವಾ ಬುಲಿತ್ ನೀ ಪೈ ಸಂಪತ್ತಣ್ಣ. ನಮ್ಮ ರವೀಂದ್ರ ಅಣ್ಣ ಎಲ್ಲಿ ಹೋದ್ರು? ಅವೀರು ಬೂಡ್ದು ಮರನಿ ಪನೋಡ ಓಲಿಂದು ನನಗೆ ಬೇಕು ಫಸ್ಟ್ ತುಷಾಂತ್ ಅಣ್ಣ ಅಂತ ಕೃಷ್ಣ ಅಣ್ಣ. ಕೊಡಿ ಕೊಡಿ, ಯಾರಿಗೆ ಬೇಕು ಅವರಿಗೆ ಕೊಡಿ. ಬನ್ನಿ ಬನ್ನಿ ಗೈಸ್, ಕಮೆಂಟ್ ಹಾಕಿ. ನೀನು ಲೈವ್ ಮಾಡದೆ 3 ದಿವಸ ಆದರೂ ನಿಮ್ಮ ಪೆದಂಬು ಬುದ್ಧಿ ಈಗಲೂ ನೆನಪಿದೆ. ಇತಿ ನಿಮ್ಮ ಲೈವ್ ಬರುವ ಮೊದಲು. ಹೌದಾ ಸಿಂಪಲ್ ಅಣ್ಣ? ಮಗನೇ ರವೀಂದ್ರಣ್ಣ ಬಾ ಕಂದ. ಆ ಕಂದ ಎಲ್ಲಿ ಹೋಯ್ತು ಮಾರು. ಕಂದನಿಗೆ ನಿದ್ದೆ ಬಂತಂತ. ಅವು ಕಂಡೋಡು ಪೋನಾಗ ಪುನೀತ ಬರಿಟ್ ಕಾರು ಗುಂಡಿಗೆ పోతాను ಅಂದ. ಅವೇ ಎಂಕ್ ಪಂಡೇರೇರ ಬೊಕ್ಕೆ ಕೂಡ ಅಂದ ಅತ್ತಂದು ಇರಡನಿಕೇನು ಗೆಂದಾಂಡು ಸಂಪತ್ತಣ್ಣ ಅಂಚಿಕೇನಂದ್ರು. ಕೃಷ್ಣಣ್ಣ ಬನ್ನಿ, ಎಲ್ಲಿ ಹೋದ್ರಿ? ಬನ್ನಿ ಅಲ್ಲ ಮಾತಾಡಿ. ಯಾಕೆ ಜನರೇ ಮಾತಾಡ್ತಿಲ್ಲ? ಕೋಪವಾ? ಎಲ್ಲರೂ ಸೈಲೆಂಟ್ ಆಗಿದ್ದಾರೆ. ಮುದ್ದು ಮ್ಯಾಮ್ ಸಾಂಗ್ ಪನ್ಲೆ ಯಾನ್ ಸಾಂಗ್ ಪಂಡ ಬಲಿಪುರಿ ತುಷಾಂತ್ ಐ ಕ್ಯಾನ್ ಸಾಂಗ್ ಪನ್ಪುಚ್ಚಿ ಗೊತ್ತಾಂಡಿ. ಕಂದಾಗ ದೋಸೆ ಬಂದ ಕೊಡ್ದು ಜೀದು ಮುದ್ದು ಅವಿಂಚಿನಿ ಚಾನ
ಛೇ, ಬೇಜಾರಾಯಿತು ಸಂಪತ್ತಣ್ಣನಿಗೆ. ನಾನು ಹೇಳಿದ್ದೆ ಯಾಕೆ ಅಂತ ಈಗ ಆಗ್ತಾ ಉಂಟು. ಹೇಳಬಾರ್ದಿತ್ತು, ಅವರು ಗುಟ್ಟಲ್ಲೇ ಹೇಳಿದರು, ನಾನು ಅದನ್ನು ಹೇಳಿದಲ್ಲ, ವೈರಲ್ ಮಾಡಿದೆ. ಕಕ್ಕೆ ಸ್ವರ ಅಂತ ಹೇಳ್ತಿದ್ದಾರೆ. ಹೌದು, ನಂದು ಕಕ್ಕೆ ಸ್ವರ. ಸಿಂಪಲ್ ಅಣ್ಣ ಓಡ್ತಾ ಇದ್ದಾರೆ. ಎಲ್ಲಿಗೂ ಓಡುದು ಸಿಂಪಲ್ ಅಣ್ಣ? ನಾನು ಹೋಗುದು ಈಗ, ಸ್ವಲ್ಪ ಕೆಲಸ ಉಂಟು, ಮತ್ತೆ ಬರ್ತೇನೆ. ನೀವು ಲೈವ್ ಉಂಟಲ್ಲ ನಿಮ್ಮದು, ಅಲ್ಲಿ ನೋಡ್ಕೊಳ್ತೇನೆ ಆಯಿತಾ ಕೃಷ್ಣ ಅಣ್ಣ. ಇಜ್ಜಿ ಎಲ್ಲ ಬಲಿ ಪೂಜೆ ಇರ್ಬಂದಿಲ್ಲ ತುಷಾಂತ್ ಈರ್ ಮಾತ್ರ ಸಪೋರ್ಟ್ ಮಾಡ್ತೀನಿ. ತುಲೆ ಮೇರು ಸಂಪತ್ತಣ್ಣೆ ದಾದ ಬಂದಿಲ್ಲ ಕಕ್ಕೆ ಸ್ವರಕ್ಕೆ ಆರು ಕಕ್ಕೆದ ಲೆಕ್ಕ ರಾಪೇರ ಅವು ಬಂದು ಪೂಜೆ ಸಂಪತ್ತಣ್ಣೆ ಗಾಳಿಗೆ ರಾವೊಂದು ಇಪ್ಪು ರೇಪ ತುಂಬ ಎಂತವ ನೋಡಿಕೊಳ್ಳೋದು ಕುಲೆ. ನಿಮ್ಮನ್ನು ಒಂದು ಕೈ ನೋಡ್ಕೊಳ್ತೇನೆ ಆಯಿತಾ. 2 ದಿವಸದ್ದೆಲ್ಲ ಬಾಕಿ ಇದೆ. ಸೂಪರ್ ಲೈವ್ ಅಂತ ಸಿಂಪಲ್ ಅಣ್ಣ. ಥ್ಯಾಂಕ್ ಯು ಸಿಂಪಲ್ ಅಣ್ಣ. ಮುದ್ದು ಪೆಟ್ಟುಂಡ? ಹಾಂ, ಪೆಟ್ಟುಂಡು ಪೆಟ್ಟುಂಡು. ಎನ್ನ ಕಕ್ಕೆ ಸ್ವರನ ಆರು ಕೇಂಡ ಏರ್ನ ಅತ್ತೀಯ ತುಷಾಂತ್ ಮೇರ್ನ ಸಂಪತ್ತಣ್ಣ. ಬನ್ನಿ ಬನ್ನಿ ಜನರೇ, ಸಪೋರ್ಟ್ ಮಾಡಿ. ಓ ದೇವರನೇ, ಎಷ್ಟು ಒಳ್ಳೆಯ ಮನಸ್ಸು ಬಂದದ್ದು ಯಾವಾಗ. ಸಿಂಪಲ್ ಅಣ್ಣ, ಸಿಂಪಲ್ ಅಣ್ಣ ಎಂಚೈರೆಗೆ ಈತಿ ಎಡ್ಡೆ ಬುದ್ಧಿ ಬರ್ತಂಡು. ವಾ ದೇವರಿಗೆ ಎತ್ತು ಬರ್ತಿರು ಬಂದು ಇತ್ತೆ ದೇವರೆಂದು ದೀರಂಚ ಬಂತು ನಾನು. ನಿನ್ನ ಲೈವ್ ಸೂಪರ್ ಹತ್ತು ಪಂಡಿನಿ. ಹಿಂದಿ ಲೈವ್ ಸೂಪರ್ ಅಂಚೆ ಹಿಂದಿ ಲೈವ್ ಓಡು ಓಕೆ. ಎನ್ನ ಲೈವ್ ಹತ್ತು ಅಂಜೆ ಅನ್ಕೊಂಡೆ. ಸಂಪಣ್ಣಗೆ ಗೊತ್ತುಂಡು ಬನ್ನದಿಲ್ಲ ಅಂದ ಅರೆಗೆ ಸಂಪತ್ತಣ್ಣನ ಬನ್ನಿ ಕಕ್ಕೆ ಸ್ವರ ಆರು ಎಂಕ್ ಬನ್ನಿ ಕುಲೆ ಬೊಲ್ಲೊಡು ಬಿಡ್ಬೇಕಲ್ಲಿ. ಬೊಲ್ಲೊಡು ಬಿಡುವಾರು ದಾನಿ ಹಿರೇನು ನೂಕುದು ಬಾಡ್ರು ಉಂಟು ವರಂಗದ ಒಂದಿಟ್ಟು ಕೆರೆಗೆ ಮುದ್ದುನ್ ತೂಯ ಮೋನ ಓಲಿ ಸಂಪತ್ತಣ್ಣ ಇರು ಓಲ್ತು ಇನ್ನೇನು ಏನ ನೀರು ತೂವರ ಚಾನ್ಸ್ ಇತ್ತು. ಈ ಪೊಣ್ಣಾಗಿ ಎಡ್ಡೆ ಮಂಡಲ ಪುಜು ಎನ್ನ ಕಕ್ಕೆ ಸ್ವರ ಸಂಪು ಅಣ್ಣಗೆ ಗೊತ್ತುಂಡು. ಇಜ್ಜಿ ತುಷಾಂತ್ ಏರ್ನ ವಾಯ್ಸ್ ಲಾಯ್ಕೊಂಡು ಯಾನ್ ಬೈಜ್ಜೆ ನೀರ್ನ ಲೈವ್ ಎಂಕು ಗೊತ್ತುಂಡು. ಏರೇರ್ ಪನೋಡಿಂದು ಇಜ್ಜಿ ಕಕ್ಕೆ ಮೇರು ಕಕ್ಕೆ ಸ್ವರ ಮೇರ್ನ ಸಂಪತ್ತಣ್ಣ ಗರ ಗರ ಇಂಟು ನಾನ ಪೆದಂಬು ಪಾತೆರಡು ಪೊಣ್ಣಾಗ ಒಂದೊಂದು ಸಿಂಪಲ್ ಅವು ಆ ಪೂಜೆ ಸಿಂಪಲ್ ಅಣ್ಣ. ನಾವು ಪೋಯಿ ಒಂದೊಂದು ದೂರ ಹೋಗ್ನಿ ಕೃಷ್ಣ ಅಣ್ಣ ಇರೆಂತೂಲೆ ದೀಪ ಪೂಜೆ ದಿವಾಕರ್ ಅಣ್ಣ ಬಂದರು. ಹಾಯ್ ದಿವಾಕರ್ ಅಣ್ಣ, ಹೇಗಿದ್ದೀರಾ? ಲೈಕ್ ಡನ್, ಥ್ಯಾಂಕ್ ಯು. ಯಾನು ತೂತೆ ಇರೆನ ಮೋನೇನು ಕನೊಟ್ಟು ತೂತನ ಅಂದೆ ತುಷಾಂತ್. ಗುಡ್ ಈವ್ನಿಂಗ್ ಅಂತ ಹೇಳ್ತಿದ್ದಾರೆ. ನಿಮಗೂ ಕೂಡ ಗುಡ್ ಈವ್ನಿಂಗ್. ಹೇಗಿದ್ದೀರಾ? ಸಿ ಯು. ಹೋಗುದಾ ನೀವು? ಅಷ್ಟೇ ಹೇಳಿ ಹೋಗುದಾ ನೀವು? ಎಂತ ನೀವು ಹಿಂದಿ ಲೈವ್ ಪೋಯಿ ಮೂರ್ತಿ ಬ್ರದರ್ ಅಂತ ಸಿಂಪಲ್ ಅಣ್ಣ. ಹಿಂದಿ ಲೈವಲ್ಲಿ ಏನಾದರೂ ಆಗಬೇಕು, ನಿಮ್ಮನ್ನು ಬಿಡುದಿಲ್ಲ ನೋಡಿ. ದಾದ ಈ ಮನೆ ಪಂದೆ ಕೊಲ್ದ ಎತ್ತಲ ಪಾತಿರುವಾರ ಒಂದೊಂದು ಸಂಪತ್ತ ಬಾಯಿ ಕೊಟ್ಟದ್ದೇ ಮಾತಾಡ್ಲಿಕ್ಕೆ ಅಲ್ವಾ ಸಂಪತ್ತಣ್ಣ. ಜೀವಂತ ಇರುವಾಗ ಮಾತಾಡಬೇಕು, ಮತ್ತೆ ಮಾತಾಡಲಿಕ್ಕೆ ಸಿಗುದಿಲ್ಲ ಯಾರು. ಪೋಯ್ ಸಿಂಪಲ್ ಅಣ್ಣ. ಕೃಷ್ಣ ಅಣ್ಣ ಇರೇನು ತೂಲೆ ಇರು ದೀಪುಜ್ ಹಿಂದಿ ಲೈವ್ ಮಿನಿ ಪೋಡು ನಿಕ್ಲೆ ಹಿಂದಿ ಲೈವ್ ಹೋದು ಎನ್ನಡೆ ಬರೋಡು ನಿಕ್ಲೇನು ತೂಲೆ ನಿಕ್ಲೆ ಇಂಬೆಲ್ಲನೆ ಕಿರಿಕಿರಿ ಏರೆಗಾವು ಅವರ ಗಾಳಿಜ್ಜಿ ತೂಪುಜಿ ತೂಪನಿ ಬರ್ತೀನಿ. ಓ ಅಂಚಾನ ಓಕೆ ಓಕೆ ನಡಪಡ್ನಿಕ್ ಅಲ್ಲ, ಊಟ ಮಾಡಲಿಕ್ಕೆ ಬಾಯಿ ಬೇಕು ಅಂತ ಹೇಳ್ತಿದ್ದಾರೆ ತುಷಾಂತ್. ಪಾತೆರ್ಲೆ ಇರು ಪನೊಂದಿರ್ಲೆ ಸಂಪತ್ತಣ್ಣು. ಹೌದು, ಮಾತಾಡಿ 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 ಗೈಸ್. ನೀವು ಕೂಡ ಮಾತಾಡಿದ್ರೆ ನಾನು ಕೂಡ ಮಾತಾಡ್ಬೋದು. ನೀವು ಸುಮ್ಮನೆ ಇದ್ರೆ ನಾನೆಂತ ಮಾತಾಡ ಅಲ್ವಾ? ಬೈಯೋಕ್ಕೆ ಯಾರಾದರೂ ಜನ ಬೇಕಲ್ವ? ಬೇಗ ಬೇಗ ಬನ್ನಿ, ಕಮೆಂಟ್ ಹಾಕಿ.
ನೋಡಿ ಇಲ್ಲಿ 4 ಕೋತಿಗಳಿದ್ದಾವೆ. 4 ಕೋತಿಗಳಿದ್ದಾರೆ ಆಯಿತಾ. ಒಂದು ಸಂಪತಣ್ಣ, ತುಷಾಂತ್, ಸಿಂಪಲ್ ಅಣ್ಣ, ಕೃಷ್ಣ ಅಣ್ಣ, ಮತ್ತೆಲ್ಲರೂ ಪಾಪ ಬಿಡಿ. ಮುದ್ದು ಇರ್ನಲ್ಲ ಇವಡು ಚಾ ಕೊರಡಿ ಪರ್ರ. ಓ ಯಾನ್ ಚಾ ದೀತಿ ಮೈಪೊಡ ಚಾ ಇರೆಗ್ ಬಾಯಂಗದ ಕುಲ್ಲುಲ್ಲ. ಪುದರ್ ಮಾತ್ರ ಮುದ್ದುನತ್ ಮೋನೆಲ್ಲ ಮುದ್ದು ಲೆಕ್ಕ ಉಂಡ ಏನೊಂದು. ಈ ಕೋತಿಯ ರಾಣಿ ಅತ್ತ ಅವನೊಂದುಲ್ಲೇರಿ ಇರೆಗ್ ಬನ್ನಿ ಸಿಂಪಲ್ ಅಣ್ಣ ಇಂಕ. ಕೋತಿಗಳ ಯಾರು ಜೋರ ಕೆರುವೆ ಜೋರು ಪಂಡ ಬನೊಂದುಲ್ಲೇರ್ ಸಂಪತಣ್ಣ. ಮಾತು ಯಾವತ್ತೂ ಬಂಗಾರ. ಓ ಹಂಗೆ ತುಷಾಂತ್, ಹೌದೌದು. ಮಾತು ಯಾವತ್ತೂ ಒಳ್ಳೆಯದಾಗಿರಬೇಕು, ಕೆಟ್ಟದಾಗಿರಬಾರ್ದು ಅಲ್ವಾ. ಕರೆಕ್ಟ್ ಹೇಳಿದ್ರಿ. ಮುದ್ದು ನಿಜ ಯಾನೆ ಜೋರೇ. ಹಾಂ ಅಂದು ಜೋರು ಜೋರು. ಹೌದು ಜೋರು ಜೋರು, ಎಲ್ಲರೂ ಜೋರೇ ಆಯಿತಾ. ಪಾಪ ಅಂತ ಯಾರು ಇಲ್ಲ. ಅತ್ತು ಈರು ಬಜ್ಜಿ ಪಾಪ ಸಂಪೊಬ್ರು ಬನೊಂದುಲ್ಲೇರ್ ತುಷಾಂತ್. ಇಬ್ಬೆಲ್ಲನ ಪಾತ್ರ ಬಂಗಾರ ಆಂಡ ಎನ್ನ ಜೀವನ ಪಾವನ ಆಪುಂಡು ಬನೊಂದುಲ್ಲೇರ್ ಸಿಂಪಲ್ ಅಣ್ಣ. ಅಯ್ಯೋ ಮನಸ್ಸು ಬಿಚ್ಚ ಅದು ಬಂದೆ. ಮನಸ್ಸು ನೋಡಿ ಬಿಚ್ಚವನು. ಮನಸ್ಸು ಇಂಕ ಓಡತ್ತ. ಮನಸ್ಸನ್ನು ಬಿಚ್ಚವನು ಮಂಡೇರ್ನ. ಬಿಚ್ಚೇರ ಬಲ್ಲು ಓಲುಂಡು ಸಂಪುಬ್ರು. ಅಮ್ಮ ಈ ತೂಲೆ ನೆರ್ಪುನು ತುಷಾಂತ್ ಪನೊಂದುಲ್ಲೇರ್ ಸಂಪತಣ್ಣ. ಓಲಿಗೆ ನೀರೈಗೆ ನೆರ್ಪುನ್ ಬಂಡ ವಾರೈ ತಿಪ್ಪುನು ಗೊತ್ತುಂಡೆ. ಇರ್ಬೊಕ್ಕ ಕುಲ್ಲಾರ ಬಲ್ಲೆ ಅಲ್ಪ ಅಂಚನೆ ಗೊತ್ತಾಗ. ಎಬ್ಬಾಯಿ ಎಂಬಲ್ ಪಾಪನ ದಾದ ಪುಣ್ಯ ಲಂಕ ಗೊತ್ತು ಜಿಜಿನ ಹನುಮಂತರದು ದುಂಬು ಎಂಬಲ್ಲೇ ಸೂ ಕೊರ್ದು 5 ಯಾನ ಆ ಟೈಮ್ ಉಡ್ಬಿಟ್ಟು ದೊಡತೆ ಸರಿ ಆಯ್ತು. ಅದು ಸಿಂಪಲ್ ಅಣ್ಣ. ಚಾಯ ಲೇಟ್ ಬಿಟ್ಟೆ ಅವು ಹನುಮಂತ ದೇವರಿಗೆ ಬೇಲೆ ಕೊರ್ಲಿಕ್ಕ. ಮುದ್ದುಗೆ ಎನ್ನ ಮಿತ್ತು ಮಸ್ತ್ ಮೋಕೆ ಮುದ್ದತೆ ಯಾರು ಪನ್ಪುಜ್ಜರು ಬಾಯಿ ಬಿಡಿ. ನಾವು ಒಂಜಿ ಡೈಲಾಗ್ ಬಾಕಿತ್ತು ನತ್ತೆ ಕರ್ಲೆ ದೇತಂದು ತುಷಾಂತ್ ದೂರ ಪೋಯಿರು. ಮೋಕೆ ಉರ್ಕಾರುಂಡು. ಈ ಟೈಮ್ ಉಡು ಪುಟ್ಟುದುಂಡ ಇಡೀ ಊರು ಭಸ್ಮ ಅಂತ. ಆ ಟೈಮ್ ಉಡು ವಾ ಕುಲೆ ತೊಟ್ಟು ಗೊಬ್ಬೊಂದಿತ್ತಾರಂತ. ಎಂಚಿನೆಯ ಕುಲೆ ತೊಟ್ಟು ಗೊಬ್ಬರ ಎಬಿ.
ఇడొత్త శాంతి ఇరేనుండత్తా ಕೋಪ ಒಲ್ಪ ಎಪ್ಪುಂಡು ಅಲ್ಪ ಮೋಕೆಲ್ಲ ಎಪ್ಪುಂಡು ಅಂದ ಅಂಚಂಡು ಪೆಟ್ಟೆಪಾಡು ಆ ಪೂಜ ಪೆಟ್ಟಪಾಡು ನಾನು ಬನ್ನಿ ಬನ್ನಿ ಗೈಸ್ ಕಮೆಂಟ್ ಹಾಕ್ಯಾರಲ್ಲ ಪಾಡ್ಲೆ ದಾಯ ಉಂತಾಯಿನಿ ಬನಂದುಲೇರು ತುಷಂತ್ ವಾಕುಲೇ ಒಂದು ಬನಂದುಲೇರು ಸಂಪತಾಣ್ಣೆ ಈ ಲಂಕಗು ಸೂ ಕೊರ್ತು ಕೊರ್ತೆ ಪಂದ ಲೈವ್ಡ್ ಪಂಡ ಇಡೀ ಊರು ಭಸ್ಮ ಹಾಕೊಂಡು ಅಂದ ಸಿಂಪಲ್ ಅಣ್ಣ. ಹಾಯ್ ಲೋಕೇಶ್ ಅಣ್ಣ, ಹೇಗಿದ್ದೀರಾ? ಚಾಡ ಎನ್ನ ಚಾತುಜಿ ಪೆಟ್ಟು ಬೊರ್ಚಿ ಹೌದದೇ ಓ ಇಂಜೆಕ್ಷನ್ ಕೊರಡ ಓಕೆ ಪೆತ್ತದ ಇಂಜೆಕ್ಷನ್ ಕೊರ್ಕ ದಾದ ಸ್ಪೆಷಲ್ ಸ್ಪೆಷಲ್ ದಾಲಜ್ಜಿ ವೆಜ್ ಇರಗ ದಾದೆ ಹಾಂ ಒಂದು ಪಡೆಕುಲೇನ ಅಂಚ ಪಂಡ ದಾದಿ ಸಿಂಪಲ್ ಅಣ್ಣ ಬರ್ಸ ಉಂಡ ಬರ್ಸ ಕಾಂಡ ಎತ್ತಂಡಿ ಎತ್ತ ಕಮ್ಮಿ ಅಂಡ ಅಂಚುಂಡೆ ಏರ್ ದಾದ ತಿಂಡಾರು ಮಧ್ಯಾಹ್ನ ದಾದೆ ಕಜ್ಜಿಪ್ಪು ಇತ್ತ ದಾದ ತಿಂಡಾರು ಚಾ ಪರಿಹಾರ ಲೋಕಿ ಬ್ರದರ್ ನಮಸ್ತೆ ಅಂತ ಸಿಂಪಲ್ ಅಣ್ಣ. ಲೋಕೇಶ್ ಅಣ್ಣ ಮೂಲು ಮೇರು ತುಷಾಂತುಲ್ಲ ಇರತ್ತೆ ಅನ್ನ ಚಾನಲ್ಗೊಂದು ಕನೆಕ್ಟ್ ಆಗ್ತವೆ ಅಂಚನೆ ಸಿಂಪಲ್ ಅಣ್ಣನ ಚಾನಲ್ ಕನೆಕ್ಟ್ ಆಗ್ತದೆ ಎರಡು ಕನೆಕ್ಟ್ ಆದೆ. ಮಧ್ಯಾಹ್ನ ದಾದ ಮುಖ್ಯಾರು ಮಧ್ಯಾಹ್ನ ಗಂಜಿ ಬೊಕ್ಕ ಮೆಂತೆ ಸೊಪ್ಪು ಕಜ್ಜಿಪ್ಪು ಪಡೆ ಕುಲೆ ಪಂಡ ಗೊತ್ತುಜ್ಜ ಇಜ್ಜಿ ಸೈದಿನ ಕುಲೆನಾ ಅಂದೇ ಸಿಂಪಲ್ ಅಣ್ಣ. ಸಿಂಪಲ್ ಬ್ರೋ ಹಾಯ್ ಅಂತ ಲೋಕೇಶ್ ಅಣ್ಣ. ಮುದ್ದು ಚಾಕದಾದೆ ಅವು ಗೊತ್ತುಜ್ಜಿ ಸಿಂಪಲ್ ಸಾರಿ ಸಂಪತ್ ಅಣ್ಣ. ಮೂಲು ಸೆಕೆಟ್ ಸೈ ಒಂದಿಲ್ಲ ಚೂರು ಇಂಚಿ ಕಡಪುಡ್ಲೆ ಬನೊಂದಿಲ್ಲ ತುಷಾಂತ್ ಅಂದೆ ಬರ್ಸ ಬೋಡ ಬರ್ಕೊಂಡು ಉಂತಲವೆ ಉಂತೊಚ್ಚಿ ಕುಲ್ಲಲೆ ಬರ್ಕೊಂಡು ಬರ್ಸ 7 ಲೈಕ್ ಡನ್ ಒಂದೇರು ಬರ್ತೇನೆ ನಮ್ಮನ ಪ್ರಕಾಶ್ ಬತ್ತೇರು ಹಾಯ್ ಪ್ರಕಾಶ್ ಎಂಚೊಲ್ಲರು ಜಾಸ್ತಿ ಉಪದ್ರ ಕೊರ್ಪುನಾಕ್ಲಿಗೆ ಪಡೆ ಕುಲೆ ಬಂತು ಓ ದೇವರೇನೆ ಅಂಚ ನಾನು ಆತ ಉಪದ್ರ ಕೊಡ್ತೇನೆ ನಾನು ಪಾಪತ್ತೆ ಅತ್ತೆ ಲೋಕೇಶ್ ಅಣ್ಣ. ಹಾಯ್ ಭಾಗ್ಯಶ್ರೀ ಅವರೇ ಅಂತ ಪ್ರಕಾಶ್ ಅವರು ಎಂಚೊಲ್ಲರು ಪ್ರಕಾಶ್ ಯಾನು ಕನೆಕ್ಟ್ ಆಯ್ನಕಲು ಎಂಕ್ ಕನೆಕ್ಟ್ ಆತಂಡ ಯಾನು ಇತ್ತೆ ಮೋನ ಆತು ಸುಕೊಟ್ಟಿತ್ತು ಅಂದೆ ಈರು ಹುಷಾರತ್ತೆ ಅಂಚದಿರಿಗೆ ಇರ್ಲ ಕನೆಕ್ಟ್ ಆಗ ಚಾಯ ಅಂಡ ಇಜ್ಜಿ ಇರ್ನಾಂಡ ಏರ್ ಪಾಪ ಯಾನ್ ಲೊಕೇಶನ್ ಯಾನ್ ಪಾಪತ್ತೆ. ಹಾಯ್ ಲೋಕೇಶ್ ಅವರೇ ಅಂತ ಹೇಳ್ತಿದ್ದಾರೆ ಪ್ರಕಾಶ್ ಅವರು ಪಿನ್ ಮಂತ್ಲೆ ಈ ತುಷಾಂತನೊಂದು ಪಿನ್ ಮಂತ್ ಮುದ್ದು ಪಾಪ ಹತ್ತು ಪಾಪಿ ಮಾಲ ಒಂದಲ್ಲಿ ಸಂಪತ್ತಂಡೆ ಓ ದೇವರೇ ಪಾಪಿ ಪಂಡೇರೇನು ದೀಪ ಜಿಕ್ಕಲೆ ಆನೆಗಾರಿಕೆ ನೂಕುದು ಬಾಡ್ರು ಉಂಟು ಬಲೆ ಅಣ್ಣ ಬಲೆ ಅಕ್ಕ ಕಮೆಂಟ್ ಮಾಡ್ಲತ್ತೆ ಬನ್ನಿ ಬನ್ನಿ ಅಣ್ಣನವರೇ ಬನ್ನಿ ಬನ್ನಿ ಅಕ್ಕನವರೇ. ಪ್ರಕಾಶ್ ಬ್ರೋ ಅಂತ ಲೋಕೇಶ್ ಅಣ್ಣ. ಎಂಕಲ್ ಕಿನ್ನೆ ಉಪ್ಪನಾಗ ಮಸ್ತ್ ಉಪದ್ರ ಕೊರೊಂದಿತ್ತ ಅಪ್ಪಗ ಅಜ್ಜಿ ನಕಲು ಪನ್ನೊಂದಿತ್ತೇರು ವಾ ಪಡೆ ಕುಲ್ಲೆ ಜೋಕುಲ್ ಮರಕಂತ ಯಾನ್ ಅಂಚದಲ್ಲ ಉಪದ್ರ ಕೊರ್ಪುಚ್ಚಿ ಯಾನ್ ಪಾಪತೆ ರಡ್ಡು ನೆರ್ಪೆ ಆತೆ ಬೊಕದಾಲೆಚ್ಚಿ ಪಾಪ ಪಂಡಿನಕ್ಲಿಗೆ ಪುಣ್ಯ ತಿಕ್ಕು ಬನ್ನೊಂದುಲ್ಲೇರು ಲೋಕೇಶ್ ಅಣ್ಣೆ. ಮುದ್ದು ಪಾಪ ಭಾಗ್ಯಶ್ರೀ ಜೋರ ಅನ್ನೊಂದುಲ್ಲೇರು ಪ್ರಕಾಶ್ ಅಂದೆ ಓ ದೇವರೇನೆ ಏನ ನೇರ್ಲ ಪಾಪ ಬನ್ಪುನಕ್ಲು ಇಜ್ಜೇರಾ ಯಾರಾದರೂ ಇದ್ದೀರಾ ಕಾಪಾಡಿ ಗೈಸ್. ಇಲ್ಲಿ ನೋಡಿ ನನ್ನನ್ನು ಜೋರು ಹೇಳ್ತಿದ್ದಾರೆ ಬನ್ನಿ ಬನ್ನಿ ಜನರೇ ಲೈಕ್ ಕೊಟ್ಟು ಸಹಕರಿಸಿ ಅಂತ ಹೇಳ್ತಿದ್ದಾರೆ ತುಷಾಂತ್. ಹೌದು ಜನರೇ ಇರೆಗೆ ತೀರುವ ನೂಕರ ಅಂದೆ ಹಾಂ ತೀರುಂಟು ಯಾನ್ ಜನಲ್ಲೇ ತಾರಪೆ ಸಂಪತ್ತಣ್ಣ ಯಾನ್ ಒರ್ತಿ ಬರ್ಪಿಸಿ 2 ಜನ ಕಾರ್ಡ್ ಬರ್ತಾರ 2 ಜನ ಇರ್ನ ಕೈಟ್ ಬರ್ತಾರ 2 ಜನ ಮಂಡಿಡ್ ಬರ್ತಾರೆ ದಕ್ಕುನಿ ನಿಜ. ಹಾಯ್ ಸಂಪು ಅವರೇ ಅಂತ ಪ್ರಕಾಶ್ ಅವರು. ಲೋಕೇಶ್ ಅಣ್ಣ ಉಳ್ಳಾರ ದುರಪಯರು ಈ ಕುಲ ಹತ್ತು ಜೀಟಿಗೆ ಪತ್ತನ ಮಾಸ್ತಿ ಬನ್ನೊಂದುಲ್ಲ ಸಿಂಪಲ್ ಅಣ್ಣ. ಶಿವನ ಒಟ್ಟುಗು ದಾನೆ ಪಾರ್ವತಿ ಇಜ್ಜಿ ಅವು ಎಲ್ಲ ಬರ್ಕೊಂಡು ಎಲ್ಲ ಪಾರ್ವತಿ ಬರ್ಕೊಂಡು ಅವೇ ಹೇ ಮುದ್ದು ಮ್ಯಾಮ್ ಪಾಪಾರು ನಕ್ಕುರು ಮ್ಯಾಮು ಅತ್ತಾಪನೊಂದಲ್ಲೇರು ತುಷಾಂತ್.
ಪ್ರಕಾಶ್ ಡ್ಯಾನ್ಸ್ ಮಾಡ್ತಂದಿಲ್ಲ ಹೇಳ್ದ ಅದೇ ಇರ್ನ ಡ್ಯಾನ್ಸ್ ಭರತನಾಟ್ಯ ಎಂಕೊಂಜಿ ಏತು ಪುದರ್ದಿ ಇಯರ್ ಗೊತ್ತುಂಡಿ ಯಾನ್ ಈ ವೈಟಿ ಬತ್ತಿ ಬುಕ್ಕೊಂಡದ್ದು ಸುಮಾರು ಪುದರ್ದೆ ತೊಂಡೆ ಮೂರ್ತಿ ಹಿಂದಿ ಲೈವ್ಗೂ ಓಂಗರ ಬೋಂಡ ಪನಂದಿರ್ತೇವೆ ಅಪ್ಪೆ ಇಲ್ಲಾಗ ಪೋಯಿನ ಪಾರ್ವತಿ ಬತ್ತಿಜ ಎಲ್ಲೇ ಬರ್ಪೇರವೇ ಪಾರ್ವತಿ ನಕ್ಕೂರು ಬಜ್ಜಿ ಪಾಪತ ಬನಂದಿರ್ಲೇರ ತುಷಾಂತ್ ಎಲ್ಲ ಶಿವನೊಟ್ಟಿಗೂ ಪಾರ್ವತಿ ಲೆಪ್ಪೇರವೇ ಎಂಕಿನಿ ಒಂಜೆ ತಿಕ್ಕಿನಿ ಎನ್ನ ಫೇವ್ರೇಟ್ ಪಂಡ ನಕ್ ಮುದ್ದು ನಕ್ಕುರು ಗುಜ್ಜೆ ಅತ್ತಿ ಮುದ್ದು ನಕ್ಕುರು ಗುಜ್ಜೆ ನಾಚ ಪಂಡ ಈರು ಫೇಮಸ್ ಆತ ಅವನಂದಲೇ ಪ್ರಕಾಶ್ ಅಂದಪ್ಪ ಯಾನ್ ಮಸ್ತ್ ಫೇಮಸ್ ಅವೇ ಬಾರಿ ಬಂಗ ಆತ ಆಟಿ ಕುಲ್ಯಾರ ಬೋಪುಜಾರ ಪಾರ್ವತಿ ಆಟಿ ಕುಲ್ಲಾರ ಬೋಪೇರ ಯಾನಂಜಿ ಪುದರ್ದಿ ಓಡ ಪಲ್ಲೆ ತುಷಾಂತ್ ಇರ್ ದೀತಾರಟ ಕೊಡೇನಿ ಪುದರ್ದಿ ಇರ್ ನಕ್ಕೂರು ಬಂದು ಪುದರ್ದೀತಾರೆ ಬೆತ್ತದಾಲ ಉಂಡ ಲೋಕೇಶ್ ಅಣ್ಣ ಚಾತೋಟು ದಾಲ ತಿಂಡಿ ತಿಂದಾರ ಮೂರ್ತಿ ಆಟಿಕುಲ್ಲರೆ ಪೋತೇರು ಲೈವ್ ಬರ್ಪುನ ತೋಜ್ಜಿ ಎಕಡ್ ಬತ್ತಿತ್ತೇರಿ ಇತ್ತೆ ದೂರ ಬೋಯರ ಯಾನ್ ದೀತು ಜಿಪನಂದುಲ್ಲ ಇರ್ತು ಶಾಂತ ಪಾರ್ವತಿ ಏಪ ಬರ್ಪೇರು ಎಲ್ಲ ಬರ್ಪೇರು ತೋಜು ಜಿಪನಂದುಲ್ಲ ಸಿಂಪಲ್ ಅನ್ನಿ ದೀಪ ಒಂತುಲೆ ಓಕೆ ತುಷಾಂತ್ ಕುಲ್ದೇವೆ ಒಂತುಂಡ ಕಾರ್ ಬಚ್ಚಿನತೆ ಇತ್ತೆ ಸೊಳ್ಳೆ ಜ್ಯೂಸ್ ಪರಂಡ ಎಡ್ಡೆಗೆ ಓ ದೇವರೇನೆ ಲೊಕೇಶನ್ ಇರ್ಲ ಅವ್ವೆಕ್ಕೆನ ಆಟಿ ನನ್ನ ಸುರುವ ಅವಡು ಮುದ್ದು ಅಂದ್ ಅವು ಆಟಿ ಆಗಸ್ಟ್ ಇಡತ್ತೆ ಇತ್ತೆ ಪೆಡ್ತಿ ನೋಡ ಅಂದೆ ಆಯ್ತು ಶಾಂತ ಪ್ರಕಾಶ್ ಅವರು ದಾದಯಿ ಓಲಿ ಅತ್ತಿ ಅವು ಸೊಳ್ಳೆ ಜ್ಯೂಸ್ ಪಂಡಾರತ ಸೊಳ್ಳೆ ಜ್ಯೂಸ್ ಇರ್ ಬರ್ತಾರ ಯಾನ್ ಬರ್ಪೆ ಮೇಡಮ್ ದೂರ ಇರ್ಪಿದಣ್ಣ ಉಂತುಲೆ ಕುಕ್ಕರ್ ಓ ದೇವರಣ್ಣ ಕುಕ್ಕರ್ ಇಂಚೆ ಬತ್ತನವು ಆಟಿಡ ಅಟ್ಟಡುಕುಲ್ಲೋಡ್ಗೆ ಅಟ್ಟಡುಕುಲ್ದು ಇಂಚಿನ ಭಾವನ್ ಮಂಗೆ ಮಲ್ಕೊಳ ಒಂದು ಸಾಂಗ್ ಉಂಡತಿ ಲೋಕೇಶ್ ಅಣ್ಣ ಅಂಚನ ಯಾನ್ ಪಿದಾಡ್ವೆ ಇರ್ಲ ಬಿದಣ್ಣ ಸಂಪತಣ್ಣ ಎಂಕ್ ಕೈಲಾಸ ಕುಲ್ದು ಮೆಸೇಜ್ ಮಲ್ತಿ ಲೆಕ್ಕ ಹಾಪುಂಡು ಅಂದೆ ಸಿಂಪಲ್ ಅಣ್ಣ ಒಂತೆಡ ಗಮ್ಮತ್ ಮಲ್ಪಾರ ಅಂದ್ ಗಮ್ಮತ್ ಮಲ್ಪುಗ ಕೋರಿ ಮಲ್ಪುಗ ಅವಿ ಹಾಯ್ ಪ್ರಕಾಶ್ ಬ್ರೋ ಅಂತ ತುಷಾಂತ್ ಪಿನ್ ಐಡಿಗೆ ಯಾರೆಲ್ಲ ಕನೆಕ್ಟ್ ಆಗಿ ಆಯಿತಾ ತುಂಬ ಒಳ್ಳೆಯವರು ಪಿನ್ ಐಡಿ ಅವರು ಹಾಗೆ ನನಗೆ ಸಪೋರ್ಟ್ ಮಾಡುವ ಅವರು ಕೂಡ ತುಂಬ ಒಳ್ಳೆಯವರು ಅವರಿಗೆ ಕೂಡ ಸಪೋರ್ಟ್ ಮಾಡಿ ಆಯಿತು ಸೊಳ್ಳೆ ಜ್ಯೂಸ್ ಯಾನ್ ಪರ್ಪುಜಿ ಲೈವ್ ಮಲ್ಪನಕ್ಲೆ ಕೊರ್ಪಿನಿ ಅಂದ ಲೊಕೇಶನ್ ಉಂದೀರು ಪ್ರಕಾಶ್ ಗಮ್ಮತ್ತು ದಾದ ಒಂಜಿ ಚಪ್ಪ ಸೋಡಗೆ ಪನೊಂದುಲ್ಲೆ ಸಂಪತಣ್ಣಿ ಚಪ್ಪೆ ಸೋಡ ಅವು ಲಾಪುಂಡತ್ತವ ಜೀವ ಗೆಡ್ಡೆ ಯಾನ್ ಏರೇನು ಕೆತ್ತೆ ಮುದ್ದು ಯಾನ್ಲ ಒಲ್ಲೆನಿ ಇರ್ಲ ಒಲ್ಲೆನಾ ಓಕೆ ದೆಂಜಿ ಪತ್ತೆರ ಪೋಪುಜಾರ ಪೋಡಿ ಲೊಕೇಶನ್ ಎಲ್ಲ ರಜೆ ಆತೆ ಎಲ್ಲ ದೆಂಜಿ ಪತ್ತರ ಓಂ ಶಾಂತಿ ಬಂದಲ್ಲಿರ್ತು ಶಾಂತ ಎಂಕ್ ಸ್ಪ್ರೈಟ್ ಕೊರ್ಲೆ ಬೊಕ್ಕ ದಾಲ ಗಮ್ಮತ್ ಬಿಡ್ತು ಅವು ಜಾಸ್ತಿ ಪರಬಲ್ಲಿ ಪ್ರಕಾಶ್ ಇರೆಗ್ ಬೇತ ಕೊರ್ಕ ಬೊಂಡ ಕೊರ್ಕವಿ ಸಿಂಪಲ್ ಬ್ರೋ ದಾದ ಸಮಾಚಾರ ಬಂದಿಲ್ಲ ಲೊಕೇಶನ್ನೇ ಇರೇನ್ ತೆಂಜಿ ಪತ್ತು ಓ ಐಕ್ಲೆ ನಾನು ಪತ್ವ ಅನ್ಪುನ ಇಜ್ಜಿ ಐಕ್ಲೆಗೆ ಒಂತಂಡಲ್ಲ ಪಾಪ ಪುಣ್ಯ ಉಂಟು ಐಕ್ಲೆ ಬತ್ತೆ ಎನ್ನ ಕೈತು ಕುರುವ ಸ್ಪ್ರೈಟ್ ಅವ MC ಬೋರ್ಡಕ್ಕೆ ಏನೊಂದಿಲ್ಲ ತುಷಾಂತ್
ತುಲೆ ಪ್ರಕಾಶ್ ಇರೆಗ್ ದಾದ ಬೋರ್ಡಕ್ಕೆ ಏನಂದಿಲ್ಲ ತುಲೆ ಬೋರ್ಡ ಬನ್ಲೆ ದೆಂಜಿ ಪತ್ತರ ಗೊತ್ತುಂಡಾ? ಹಾ ಗೊತ್ತುಂಟು. ಅವ ಅಗ್ಗಿಂಡ ಮಾತ್ರ ಯಾನಿಚ್ಚ 90 ಕೊರ್ಲೆ ಈಗ ಪನಂದುಲ್ಲೆ ಲೊಕೇಶನ್ 90 ಕೊರ್ಲೆ ಏರೆ ಪ್ರಕಾಶ್ ಗತ್ ಬೊಕ ಜೆಪ್ಪಡಾರ್ 90 ಪಾರ್ದು ಸಮಾಚಾರ ದಾಲ ಇದ್ದಿಲೋಕೆ ಬ್ರದರ್, ಇಲ್ಲಿಗೆ ದಾರಿ ತಪ್ಪಿ ಬಂದದ್ದು, ಹೋಗಲು ಮನಸ್ಸುಂಟು ದಾರಿ ಕಾಣುವುದಿಲ್ಲ. ಹೌದಾ? ಎಂಕ್ ಐಸ್ ಕ್ರೀಮ್ ಗಡ್ಬಡಿ ಇಂಚ ಇಷ್ಟ ಅವೇನು ಕೊರ್ಲೆ ಅಲ್ಲೇ ಲೊಕೇಶನ್ ಅರೆಗ್ ಐಸ್ ಕ್ರೀಮ್ ಕೊರೋಡು, ಐಸ್ ಕ್ರೀಮ್ ಕೊರೋಡಿಗೆ ಕೊರ್ಲೆ ತುಕ ಐಸ್ ಕ್ರೀಮ್ 90 ಐಸ್ ಕ್ರೀಮ್ ಕೊರ್ಲೆ. ಓ ಈಡ್ 90 ಐಸ್ ಕ್ರೀಮ್ ತಿನ್ಪಾರ ಪ್ರಕಾಶ್? 90 ಐಸ್ ಕ್ರೀಮ್ ತಿಂದು ಎಂಚ ಆವರ್ ಪಂದ್ ಮೂಲಿತ್ತ ಮೋಡ ಆತನು ಬರ್ಸ ಬರ್ಪುಲೆಕ ಉಂಡು. ದಾರಿ ಪಕ್ಕದ ಮನೆ ಆಂಟಿ ಹತ್ರ ಕೇಳಿ ಸಿಂಪಲ್ ಬ್ರೋ ಅಂತ ಹೇಳ್ತಿದ್ದಾರೆ ಲೊಕೇಶನ್. ಫುಲ್ ಬೋರ್ಡ ಫ್ರೀ ಕೊರ್ಪರ ಕೆಲವೊಂದು ಸುಶಾಂತ್ ಕೂಪನಂದಿಲ್ಲ ಸಂಪತಣ್ಣೆ ಕೂಕು ಸಂಪತಣ್ಣ ಒಂತೆ ಹಿಂದಿ ಲೈವ್ ನಿಲ್ಕದ್ ಬರ್ತ. ಓಕೆ ಸಿಂಪಲ್ ಅಣ್ಣ ಪೋದು ಬರ್ತ ಒರಿ ಪೋತೆರತ್ತೆ ಅರೆ ನಾಡಂ ಪೋಲು ಬೊಲ್ಲೋಡು ತಾರಾಯಿ ಬೆಜ್ಜಾರ ಏರೀರ ಸಂಪತಣ್ಣ ಓಕೆ ಉಂಟು ಬೆಜ್ಜಿಲು ಬೆಜ್ಜಿಲು ಬರ್ಸತ್ ವಜ್ಜುಂಡ್ಯಾ ಬಾಯ್ ಬಾಯ್ ಅಂದ ಬತ್ತಂಡ ಆ ಆಂಟಿ ಅಂಕಲ್ ಜೊತೆ ಹೋಗಿದ್ದಾರೆ. ಹೌದಾ ಸಿಂಪಲ್ ಅಣ್ಣ? ಹಿಂದಿ ಲೈವ್ ಜಾಸ್ತಿ ಕುಲ್ಲೊಡ್ಚಿ ಬೊಕ್ಕ ಬಾರಿ ಬಂಗ ಅವು ಸಿಂಪಲ್ ಬ್ರೋ ಪನಂದುಲ್ಲೆ ಲೊಕೇಶನ್ನೆ ಎಂಕ್ ಮಸ್ತ್ ಬೇತೆ ಬೇತೆ ಇಷ್ಟ ಉಂಡು ಅವೇನು ಮಲ್ತ್ ಕೊರಿಯರಂಡ ಉಂತ್ವೆ ಪನಂದುಲ್ಲೆ ಪ್ರಕಾಶ್ ದಾದೆ ಪಂದ್ಲೆ ಇರೆಗ್ ದಾದೆ ಇಷ್ಟ ಅವೇನು ಎಂಕ್ಲೆಗ್ ಒಂಚೆ ತೆರಿಪಾವರ ಪ್ರಕಾಶ್ ಸಾಧ್ಯತೆ ಎಂಕಲ್ ಮಲ್ತ್ ಕೊರ್ಪ ಇದೆ. ಬಾಯ್ ಭಾಗ್ಯಶ್ರೀ ಬರ್ಪೆ ಚೂರು ಕೆಲಸ ಉಂಡು. ಓಕೆ ಪ್ರಕಾಶ್ ಥ್ಯಾಂಕ್ ಯು ಸೋ ಮಚ್. ಇದು ಕೊಡ್ತೇನೆ ಲೈವ್ ಬತ್ತು ಸಪೋರ್ಟ್ ಮಾಡ್ತಾರೆ. ಎಲ್ಲಿ ಓದಿರಿ ಗೆಳೆಯರಿ? ಸುಶಾಂತ್ ಕೂಡ ಹೋದ್ರ? ಯಾರು ಕೂಡ ಇಲ್ವಾ ಮಾರ? ಈರು ಬಾಯಿ ಪಂಡರ್ ನಿಕ್ಲೆಗೆ ಹತ್ತಿಯೇ ಬಾಯಿ ಪಂಡ ಅವು ಬೇತೆ ಮೂರು ಆಲ್ ಅರೆ ಮಂಗಳೂರು. ಹಾಂ ಎಂತ ಇದು ಉಗ್ರಮು ರೇಣುಕಾ ಸ್ವಾಮಿ ಎಂತ ಹೇಳ್ತಿದ್ದೀರಾ ಗೊತ್ತಾಗ್ಲಿಲ್ಲ. ಏನನ್ ಸಾಂಖ್ಯರ ಬಲ್ಲಿ ಎರಡಲ್ಲ ಅಂದ ಪೂರ ಖಾಲಿ ಮಾಡ್ಕೋರು. ಓಕೆ ಓಕೆ ಎಂಕ್ ಬಾಯಿ ಇಜ್ಜ ಬನಂದುಲ್ಲೆ ಸಂಪತಣ್ಣ ಇರೆಗ್ ಬಾಯಿ ಉಂಡತಿ ಇರ್ಬೇಕು ಮನಸ್ಸು ಒಂಚೆ ಮಾಡ್ಕೊನಿ ಅಂದೆ ಲೊಕೇಶನ್ನ ಇದ್ದೇನೆ, ಯಾರೂ ಇರದಿದ್ದರು ನಾನಿದ್ದೇನೆ ನಕ್ಕುರು ಮ್ಯಾಮ್ ಅಂತ ಹೇಳ್ತಿದ್ದಾರೆ ತುಷಾಂತ್. ಥ್ಯಾಂಕ್ ಯು ತುಷಾಂತ್. ಮಂಗನೂರು ಪ್ಲಸ್ ಮಂಗಳೂರು. ಹೌದಾ? ನಮ್ಮದು ಮಂಗನೂರು ಅಲ್ಲ ಮಂಗಳೂರು. ಬಾಯ್ ಸಂಪು ಅಣ್ಣ ಅಂತ ಪ್ರಕಾಶ್ ಅವರು. ಹಾಯ್ ಅತ್ತೆ. ಅತ್ತೆ ಯಾರು ಮಾರ್ರೆ ಇಲ್ಲಿ? ಅತ್ತೆ ಯಾರಿದ್ದಾರೆ? ಉಗ್ರಮ್ ಅವರೇ ಅತ್ತೆ ಇದ್ದಾರಾ? ಅತ್ತೇನಿಲ್ಲ ಕತ್ತೇನಿಲ್ಲ. ಲೈಕ್ ಕೊಟ್ಟಿಲ್ಲ ಅಂದರೆ ಲೈಕ್ ಕೊಡಿ. ಲೊಕೇಶನ್ ಯೋಚನೆ ಮಾಡ್ತಿದ್ದಾರೆ. ಪೆದಂಬು ಬೇಡ ದೀಪು ಜಿರೆ ದಿವಚ್ಚಿ ಅವೈ
ಇಲ್ಲಿ ಅತ್ತೆ ಯಾರಂತ ಗೊತ್ತಾಗ್ಲಿಲ್ಲ. ಲೈಕ್ ಅಂದರೆ ಲೈಕ್, ಸ್ಕ್ರೀನ್ ಮೇಲೆ ಡಬಲ್ ಟ್ಯಾಪ್ ಮಾಡಿದರೆ ಲೈಕ್ ಆಗುತ್ತೆ, ಅದೇ ಲೈಕ್. ಉಗ್ರಮ್ಮ ಅವರು. ಪಿನ್ ಐಡಿಗೆ ಯಾರೆಲ್ಲ ಕನೆಕ್ಟ್ ಆಗಿಲ್ಲ, ಕನೆಕ್ಟ್ ಆಗಿ ಆಯ್ತಾ. ಡಬಲ್ ಟ್ಯಾಪ್ ಅಂದರೆ ಎಂತ ಮಾರೆ, ನೀವೆಂತ ನೀವು ಸರಿಯಾಗಿ ಕಮೆಂಟ್ ಹಾಕು ಅಂತ ಹೇಳ್ತಿದ್ದಾರೆ ಸಂಪದಣ್ಣ. ಹೌದು, ನನಗೂ ಕೂಡ ಅರ್ಥ ಆಗ್ತಿಲ್ಲ ಅವ್ರು ಎಂತ ಆಗ್ತಿದ್ದಾರೆ. ಪೆದಂ ಪಂಡ ತರೆ ಅಡಿ ದೀಪನ ದಿಂಬಗೆ ನಂದುಲ್ಲೇರ್ ಲೊಕೇಶನ್. ನಿಮ್ಮನ್ನು ಎಷ್ಟೋ ಲೈವಲ್ಲಿ ನೋಡಿದ್ದೇನೆ, ನಿಮಗೆ ಗೊತ್ತಿಲ್ಲ ಅಂದರೆ ಎಂತಾನೆ. ಹ್ಞೂ. ಸಂಪತಣ್ಣ ತುಂಬ ಕೋಪದಲ್ಲಿದ್ದಾರೆ, ಈಗ ಹೊಡಿತಾರೆ. ಎಂಚೆಂಚಿನ ವೇಸಲು ಬರ್ಪನ. ಮುಖ ಯಾಕೆ ವಾಯ್ಸ್ ಕೇಳ್ತಾ ಇಲ್ವಾ? ಅವು ಜನ ಪೋಂಡು ಲೊಕೇಶನ್ ಇದೆತ್ತೇರು. ಥ್ಯಾಂಕ್ ಯು ಲೊಕೇಶನ್ನ. ನೀರು ಬೋರ್ಡೈ ಪರಿಹಾರ ಏರಿಗಿ ನೀರು ಒರ್ಚಿ. ಥ್ಯಾಂಕ್ ಯು ನಿಮ್ಮೆಲ್ಲರ ಸಪೋರ್ಟಿಗೆ. ಇಂಚಿನ ಪುರ ಬನ್ನಾಗ ನಿಕಲ್ ಪೂರ ಬೋರ್ಡ್ ಹಾಕಲಿ, ಗಂಗಸರ ಬೋರ್ಡ ಏರೆಗ್ ಅವು ಮೇರೆ ಕೊರ್ಲೆ ಸಂಪತಣ್ಣಗೆ ಪರ್ತ ಜೆಪ್ಪು ಇರುತ್ತೆ. ಅಕ್ಲಿಗೆ ಟೈಮ್ ಔಟ್ ಕೊರ ಬಲ್ಲಿ ಹೈಡ್ ಮಾಡ್ತು ಬಿಡು, ನಾನು ಪೋಪೆರತ್ತೆ. ಎನ್ನಡ ಉಂಡು ಲೋಕೇಶ್ ಫುಲ್ ಕುಪ್ಪಿ ಉಂಡು ಬನಂದಿಲ್ಲ ಸುಶಾಂತ್. ಎಂಕದಾಯ್ತು ಇರೆಗುಂದೆಕ್ ತಿನಾರ ಅವಿ ಸಂಪತಣ್ಣ. ಹಾಯ್ ಜಯರಾಜ್ ಅವರು, ಹೇಗಿದ್ದೀರಾ? ಏನು ಟೀ ಕುಡಿದ್ರ ನೀವು? ಹೈಡು ಕೊರಂಡ ಬೊಕ್ಕ ಪ್ರಾಬ್ಲಮ್ ಹಾಕೊಂಡು ಅಂದೆ. ಓಕೆ ಓಕೆ, 9 ಲೈಕ್ ಡನ್. ಒಂದು ನಿಮಿಷ ಕಾಲ್ ಬರ್ತು ಅಂತ ವೆಯ್ಟ್. ಏನು ಸಾರಿ ಮ್ಯೂಟ್ ಮಾಡ್ತೀನಿ. ನಿಕಲ ಕಮೆಂಟ್ ಓದಿ ಅವಿ ಮ್ಯೂಟ್ ಮಲ್ತು ಕಮೆಂಟ್ ಓದಿ. ರವೀಂದ್ರ ಅಣ್ಣ ಹಾಯ್. ತುಷಾಂತ್ ಬ್ರೋ ಬಲೆ ಆಯ್ನ ಮುಗಿಪುಗ ಬನೊಂದುಲ್ಲೆರ್ ಓಡೆ ಪೋಯರ್ ಮರ ಉಲ್ಲೆ ಉಲ್ಲೆವೆ ಯಾನ್ ಬರ್ಪೆ ಬೋರ್ ಹಾಕೊಂಡು ಅಂದೇ ಸಂಪತ್ತಣ್ಣ ಉಲ್ಲೆ ಉಲ್ಲೆ.
ಓಕೆ ಯಾನ್ ರೆಡಿ ಉಲ್ಲ ಪನೊಂದುಲ್ಲೆ ತುಷಾಂತ್ ಕೇನುಜಾ ಆರು ಪುಂಡಿ ಬೇಯ್ಪಯರ ಪೋಯಿನ್ ತೋಜುಡು ದಾದಾಂಡು ಕೇನುಜ ಮಾರ ಓ ದೇವರೇ ಕೇನುಜ ನಿಕ್ಲ ಕೆಬಿದಾದಾತ ವೆಯ್ಟ್ ಎಂತಲೆ ಪುಂಡಿ ಕಂಚಂಡ ಒಂತಲೆ ಚೂರು ಕಮೆಂಟ್ ಪಾಡ್ಲೆ ಅತ್ತ ಮ್ಯೂಟ್ ಇಲ್ಲ ಮಾರ ಮ್ಯೂಟು ಕೇನುಜಿ ನಿಕ್ಲ ದೀಪುಜಿದುಲೆ ಸರಿ ಬನ್ಲೆ ಕೇನುನು ಬನ್ಲೆ ಕೇನುನು ಪನ್ಲೆ ಮಾರ್ ಕೇನುಜಿ ಪನೊಂದುಲ್ಲ ಇಸ್ಸೋಕು ಕೇನುನು ಮಾರ ಎಂಕಿ ಕೇನುಂಟು ಪಡಬಯರ್ ಸೂಪರ್ ಥ್ಯಾಂಕ್ ಯು ಲೈಕ್ ಕೊಡಿ ಕಮೆಂಟ್ ಮಾಡಿ ಹೌದು ಲೈಕ್ ಕೊಡಿ ಗೈಸ್ ಕೇನುಂಡು ಅಲ್ಲಿ ಉಸಾರ್ ರವೀಂದ್ರಣ್ಣ ಈರ್ ಸೂಪರ್ ಅಲ್ಲ ಕೇನುಂಡು ಥ್ಯಾಂಕ್ ಯು ಲೈಕ್ ಕೊಡಿ ಫ್ರೆಂಡ್ಸ್ ಕಮೆಂಟ್ ಹಾಕಿ ಅಲ್ಲ ನಿಮ್ಮದು ಮೆಸೇಜ್ ನೋಡಿದಾಯ್ತಾ ಎನ್ನ ಮೆಸೇಜ್ ತೋಜಿಜ್ಜಿ ಮಿತ್ತಡತ ತುಯ್ಯ ರವೀಂದ್ರಣ್ಣ ಯಾನುಂಡತೆ ಮ್ಯೂಟ್ ಮಲ್ತು ನಿಕಲ ಕಮೆಂಟ್ ಓದಿ ಹುಷಾರತೆ ಈ ಬರ್ಸಗು ಗೋಂಕುತ ನೀರಿತ್ತಂಡ ಕನಲೆ ತುಷಂತ್ ಬ್ರೋ ಪನ್ನದಲ್ಲಿ ಲೊಕೇಶನ್ ಆತು ಸಲ ಕೇನುಡು ಬಂತೆ ಅಂದೆ ಮ್ಯೂಟ್ ಕೇನು ಜೀವನಂದುಲ್ಲೇರು ಲೊಕೇಶನ್ ನೇರ್ನ ಮಂಡೇರ್ನ ಕೇನುಂಡು ಮೇರ್ ರವೀಂದ್ರಣ್ಣೆ ಪನಿ ಬೊಕ್ಕೆ ಅವು ಕೇನುಂಡಿಂದೆ ಅಪ್ಪ ಬಲೆ ಬಲೆ ಗೈಸ್ ಪಿನ್ ಐಡಿ ಉಲ್ಲಾರ ಪಿನ್ ಐಡಿ ಕೂಕು ಪಿನ್ ಐಡಿ ಜೆತ್ತಾರ ಲಕ್ಕಲೆ ಜೆತ್ತಿತ್ತಾರ ಸ್ಕಿಪ್ ಓಲಿ ಎಕಡ್ ದಾದ ಇನಿ ಲೈವ್ ಎಕಡ್ ಯಾನ್ ಏನೇನು ಓದ್ತರಬೋದು ಏನೇನಾಂಡು ರವೀಂದ್ರ ಅಂತ ಮಿತ್ತು ಪೋಂಡು ಈರ್ನ ಓವಿ ಸ್ಕಿಪ್ ಸಂಪು ಬ್ರೋ ನೀರು ತಿಕ್ಕನಾಗ ಪನೋಡು ಪನೊಂದಿಲ್ಲ ಅವ್ವ ಅವತ್ತ ಅವ್ಯತೆ ಮಿತ್ತು ಪೋಂಡು ಮನೆ ಮಿತ್ತು ಪೋಂಡ ಬೊಕ ಮಿತ್ತಿರ್ದು ಒಯ್ಪುಗವೆ ಬಲ್ಲಬಾರ್ದು ಎನ್ನ ಮೆಸೇಜ್ ಸ್ಕಿಪ್ಪಿ ತೂಲೆ ಬರ ಮಿತ್ತು ನೀರ್ನ ಮೆಸೇಜ್ ದಾದ ಮ್ಯೂಟ್ ಕೇನು ಜುವನ್ನಿ ಅವ್ಯತೆ ಲೊಕೇಶನ್ ಉಲ್ಲೆ ಮನೊಂದುಲ್ಲೇರು ತುಷಾಂತ್ ಬನ್ನಿ ಬನ್ನಿ ಚಾನರೇ ಅಂತ ರವೀಂದ್ರ ಅಣ್ಣ ನಿಮ್ಮದು ಮೆಸೇಜ್ ಬಂತಾಯ್ತಾ ನಾನು ರಿಪ್ಲೈ ಮಾಡಲಿಕ್ಕೆ ಆಗಲಿಲ್ಲ ಮತ್ತೆ ಮಾತಾಡ್ತೇನೆ ಆಯಿತಾ ನಿಮ್ಮ ಹತ್ರ ಎಲ್ಲಿ ಓದಿರಿ ಜನರೇ ಸ್ಕಿಪ್ಪು ಕೇನುಜಿ ಅಂದ ಸ್ಕಿಪ್ಪು ಕೇನುಜಿ ನಾ ಕರ್ಮ ನೋ ಪನೊಂದುಲ್ಲೇರು
ಓಕೆ ಓಕೆ ಜನರೇ ಅಂತ ರವೀಂದ್ರಣ್ಣ. ಹೌದಾ ಜನರೇ, ಎಲ್ಲಿ ಓದಿರಿ? ಕೂಕು ಜನರೇ, ಇದ್ದೀರಾ? ಯಾರು ನಿದ್ದೆ ಮಾಡಬೇಡಿ ಆಯಿತಾ, ಬಂದು ಮಾತಾಡಿ. ಲೋಕೇಶ್ ಅಣ್ಣ ದೂರ ಬೈರಿ. ಕೇನುಜಿ ಕೇನುಜಿ ಬಂದು ದೂರ ಬೈರಿ. ದಾದಿ ಇಂಚಲ್ಲ ಪುಂಡಿ ಮಂಡೆ ಪುಂಡಿ. ಇದ್ದೀನಿ ಅಂತ ರವೀಂದ್ರಣ್ಣ, ಸೂಪರ್, ಥ್ಯಾಂಕ್ ಯು. ಹೈಡಲ್ಲಿರುವವರು ಬಂದು ಕಮೆಂಟ್ ಹಾಕಿ, ಹಾಗೆ ಸ್ಕ್ರೀನ್ ಮೇಲೆ ಡಬಲ್ ಟ್ಯಾಪ್ ಮಾಡಿ. ಸಂಪತ್ತಣ್ಣೆ ಎಸ್ಕೇಪ್ ಆಯ್ನ ತಾರಾಯಿ ಬೆಜ್ಜರ ಪೋಯಿರಂದು ಸಂಪತ್ತಣ್ಣೆ. ತುಷಾಂತ್ ಈರುಳ್ಳಾರಿಂದ ಗೊತ್ತುಂಡು. ಉಲ್ಲ ಮೂಲೆ ಬುರುಂದ ಪಜೆಬಾರ್ದು ಜರ ನೆಲಟ್ಟೆ ಬುರಂದಾರ. ಲೋಕೇಶ್ ಅಣ್ಣ, ಲೋಕೇಶ್ ಬ್ರೋ, ಸಂಪತ್ ಬ್ರೋ ಬೋರ್ ದೆಪ್ಪರ ಪೋಯರು ನೀರು ತಿಕ್ಕನಾಗ ಒಟ್ಟಿಗೆ ಪೋಯಿ ಯಾನು ಕುಪ್ಪಿದ ಹೆಂಚಿನೇನಿಗಳು ಲೈವ್ ಮಲ್ಪನಾಗನೆ ಕಾಲ್ ಮಲ್ಪುನ್ ಬಂದಿಲ್ಲ ರವೀಂದ್ರನ್ ಅಂದಿಯ ಡಿಸ್ಟರ್ಬ್ ಮಾಡ್ತೀನಿ ಪಾಪಿನಿ ದಿವರಲ್ಲೇ ಕಚ ಕಚ ಕಚಕ ಒಂದು ಕೊಚ್ಚು. ಇನಿ ಎನ್ನ ಫಸ್ಟ್ ಲೈವ್ಗೂ ಎಷ್ಟು ಜನ ಬರ್ತಾರೆ ಖುಷಿ ಆಣ. ರಡ್ಡು ದಿನ ಒಟ್ಟು ಲೈವ್ ಇಪ್ಪಂದು ಇನಿ ಲೈವ್ ಮಾಡ್ತಾನೆ. ತುಷಾಂತ್ ಇಲ್ಲಾಗ ಪೋಯ್ ಬೊಕ್ಕ ಕಾಲ್ ಮಲ್ಪರ ಪನೋಡಿ ನಾನ ಪನೋಡಿ ನಾನು ಇಲ್ಲ ಪೋಯ್ ಬೊಕ್ಕನೆ ಕಾಲ್ ಮಲ್ಪಲೆ ಇರ್ಲ ಕಾಲ್ ಮಲ್ಪೊಚ್ಚು ಡಿಸ್ಟರ್ಬ್ ಮಲ್ಪರ ಬರ್ದು ನಿಕ್ಲಿಂಗ್ ಕಚ ಕಚ ಕೊಚ್ಚು ಅತ್ತೆ ಲೊಕೇಶನ್ ಒಲ್ಲಾರ ಲೊಕೇಶನ್ ಪಜೆಬಾರ್ದು ಜೈದನ ರಡೆಗೆ ಗಟ್ಟಿ ನಿದ್ರೆ ನಾನು ಕುಂಭಕರ್ಣೆ. ಈ ಜಪ್ಪ ಈ ಕಾಲದಾಗಿತ್ತೆ ಅನ್ಬಿಟ್ಟು ತಿಂತು. ಈರು ರಡ್ಡು ದಿನ ಇಜ್ಜ ಅಂದೆ ಉಮೇಶರ್ನ ಸೊಂಟ ಪೋಂಡಿಗೆ ಅಂದ ಯಾನ್ ಇಜ್ಜ ಅಂದೆ ಪೋಯಿನ ರೇಡಿಯೋ ರೆಡಿಯೇ ತುಷಾಂತ್ ಬ್ರೋ ಪನೊಂದುಲ್ಲ ಲೊಕೇಶನ್ ಕಾಲ್ ಕಾಲ್ ಅಂದಿ ಪಾಪಿರಿ. ಹಾಂ ಯಾರು ರೆಡಿ ಪನೊಂದುಲ್ಲ ತುಷಾಂತ್ ಪಜೆ ಪೂರ ಬೊಲ್ಲೊಗು ಪೋಂಡಿ ಅಂದ ಇರು ಬೊಲ್ಲೊ ಬಿಡಿಯಾರ ಪಜೆನು ಬೊಕ್ಕ ಲೊಕೇಶ್ ಅಣ್ಣನ ಏಪಲ್ಲ ಇವಿ ಪಾಪಿ ಏರು ಕಾಲ್ ಮಲ್ಪುನಕಲ್ ಪೂರ ಪಾಪಿಲೆ ಪೊಸತ್ ದೆಪ್ಪುಗ ಬನೊಂದುಲ್ಲೇರು ತುಷಾಂತ್ ಕಾಲ್ ದೆತ್ತು ಪನ್ಲೆ ಅಂಚ ಪರಿಯೆ ಪುಂಡಿ ಬೊರ್ಚು ಅಂದೆ ಲೊಕೇಶ್ ಅಣ್ಣ. ಅಯ್ಯೋ ದೇವ. ಪಕ್ಕ ಲೊಕೇಶ್ ಅಣ್ಣ ಲೈವ್ ಏಪ ತುಷಾಂತ್ ಲೈವ್ ಮಲ್ಪುವಾರ ಬೊಕ್ಕೊಂಜೇರೆ ಮರಣಿಯ ನಾನು ಲೈವ್ ಬಲೆ ಬಂತೇರಿ ಏರಿಂದಿತ್ತೆ ನೆನೆಪಿಚ್ಚಿ ಮಾ ಇತ್ತನಿಗೆ ಪೆಟ್ಟೆ ಮಾಡುವಾರ ಅಂದು ಮಾರ.
ಬಲೆ ಬಲೆ ಎನ್ನ ಲೈವ್ಗು ಅಂದ. ಓಕೆ ಓಕೆ. ಅಮಾವಾಸ್ಯೆಗೆ ಎನ್ನ ಲೈವ್ ಪುಣ್ಣಿಮೆ ಅಮಾವಾಸ್ಯೆಗೆ ಅಂದ. ಗಿಡಪುಲೆ ಆ ಕಾಲ್ನ ಕರ್ಮ ಅಂದಿ ಅವನ್ ಚೊರಪಟ್ಟು ಮಾರ ದಾದ ಮಾಡ್ಕೊಂಡು ಬಂದು ಕೆಲವೆರುಂಡದು ಚೊರಪಟ್ಟು ಹೊರಕ ಅಯ್ಯೋ ತುಷಾಂತ ಆ ಫೋನನ್ನು ಅವಳು ನೀರಿತ್ತು ನೈಕ ಪಾಡ್ಲಿ ಏರಾವು ಬನ್ನೋದಿಲ್ಲೇರು ಹಾಂ ಅಂದಿಯೇ ತುಷಾಂತ ಕೆಲವು ಅಂಚೆನೆ ದೆತ್ತು ಉಂಡತಿ ಕಾಲ್ ದೆತ್ತು ಬೊಕ್ಕ ಗಡಿ ಗಡಿ ಮಲ್ತೊಂದಿತ್ತು ಯಾನೈಕೆ ದೆಪ್ಪು ನಿಜ್ಜೆ ಕಿರಿಕಿರಿ ಹಣ್ಣು ಉಂಡತಿ ನಂಗೆ ಕಾಲ್ ದೆಪ್ಪರ ಹೋಗಿ ಜಾಸ್ತಿ ನನ್ನ ಹಿರೇನ ಪುದರ ಮುದ್ದು ಭಾಗ್ಯ ಕಾಲ್ ಭಾಗ್ಯ ಮಲ್ಪುಗ ಅಂದ ಲೊಕೇಶನ್ ಒಂದದೇ ಫೋನುಗೂ ದಾದಾ ಇನಿ ಫೋನುಗ ಆ ಒಂದು ಬ್ಯಾಟ್ರಿ ಬೋತುಂಡು ಆಯ್ತಾ ಅಂಚ ಬ್ಯಾಟ್ರಿ ಚೇಂಜ್ ಮಾಡ್ತದ ಇನಿ ಕನತ್ತನು ಅಂಚ ಇನಿ ನಿಖಿಲ್ದ ಪೂರ ಪಾತ್ರ ಗೊತ್ತಾಂಡೆ ನಾನು ಎನ್ನ ಪುದರ್ ಚೇಂಜ್ ಆಪಣ ಅಂದಿಲ್ಲ ಅದೇ ಲೊಕೇಶನ್ನ ಏತಾಂಡ್ ಒಂದು 200 ಆಂಡಿಗೆ ಬೊಕ್ಕಾಯ್ತು ಒಂದು ಚಾರ್ಜ್ ದೀಪತ್ತೆ ಅವು ಪಿನ್ ಪೋದಿತ್ತು ಚಾರ್ಜರ್ದತ್ತು ನಮ್ಮನ ಮೊಬೈಲ್ದ ಅವಕ್ಕೆ ಸೇರಿದು ಒಂದು 400 ಪೂರ ಸೇರಿತು ಕುಕ್ಕರ್ ಮ್ಯಾಮ್ ದೀತನ ಪುದರ್ ಬನ್ನೊಂದುಲ್ಲೇರ ಕುಕ್ಕರ್ ಮ್ಯಾಮ್ ನಕ್ಕೂರ್ ಮ್ಯಾಮ್ ಪೋದು ಕುಕ್ಕರ್ ಮ್ಯಾಮ್ ಅಡ್ಡ ಪೂರ ದೂರ ಪೋಯಿರು ರವೀಂದ್ರ ಎಣ್ಣೆ ದೂರ ಪೋಯಿ ಅಂದ ಓ ಬ್ಯಾಟ್ರಿ ಬನ್ನಿ ಮೊಬೈಲ್ ದೈ ಅವ್ರು ಹೆಂಗೆ ಗೊತ್ತು ಎನ್ನಾಯ್ತ ಹೋಗ ಲೊಕೇಶನ್ನ ಅವ್ರು ಹಿರೇನಡಕ್ಕೆ ಏನು ಮೂಲು ಬಜ್ಜಿ ಐವ ಅಂದ ಮೂಲು ಫೋನ್ ರೀಸೆಟ್ ಮಲ್ತು ಕೊರ್ಪೇರ ಅಂದ 300 ಕೊರಂಡ ಯಾನ್ ಪಾಡ್ದು ಕೊಡ್ತೇವೆ ಅಂದೆ ಇರ್ಪಾಡ್ವಾರ ಅಂದೆ ಲೊಕೇಶನ್ ನಾರಕ್ಕದ ಜನ ಮಾರ ಬೊಲ್ಲಗು ಬುಡ್ಲೆ ಮಾರ ಅಂದೇಸಿ ಅಯ್ಯೋ ದೇವರ ನಿಂಗೆ ತೆರಿಕ್ಯಾರ
ಕೋಯರ ಪೂರ ಉಲ್ಲರ ಇಜ್ಜರ ಉಲ್ಲರ ಪನ್ಲೆ ಇತ್ತೆರಡು ಕಮೆಂಟ್ ಪಾಡ್ಲೆ ಪನ್ಲೆ ಬಿಸಿ ಉಳ್ಳೆ ಪಂದ್ ಅವು ಏತ್ ಪಂಡಲ ಆತಿ ಏತ್ ಬಂಡಲ ಆತಿತ್ತು ಶಾಂತ ಇನಿ ಕಿರೀಟ ಎನ್ನನೆ ಅಂದು ಕಾಲ್ ದೆತ್ತು ಇಂಚ ಪಂದೆ ನೀವು ಕರೆ ಮಾಡಿ ಚಂದದಾರ ಅಯ್ಯೋ ಲೊಕೇಶನ್ ಏರು ಪೋಂಡಲ್ಲ ಯಾನುಲ್ಲ ಮೂಲು ಓಕೆ ತುಷಾಂತ್ ಥ್ಯಾಂಕ್ ಯು ಈರ್ ಲೊಕೇಶನ್ನೇ ಮಸ್ತ್ ಸಪೋರ್ಟ್ ಮಲ್ತೊಂದುಲ್ಲಾರ್ ಮಾತೆರ್ಲ ಜಿತೇಶ್ ಹಾಯ್ ಎಂಚೊಲ್ಲಾರ್ ಎನ್ನ ಲೈವ್ಗೂ ಮಸ್ತ್ ಸಪೋರ್ಟ್ ಮಲ್ಪುನಕ್ಲು ಉಲ್ಲಾರ್ ಖುಷಿ ಆಂಡ್ ನೂದು ಕಮೆಂಟ್ ಉಂಡು ಬೇಗ ಓದಲೆ ಮನದುಲ್ಲೇರ್ ಲೊಕೇಶನ್ ಜಿತೇಶ್ ಬ್ರದರ್ ಎಂಚೊಲ್ಲಾರ್ ಸೌಖ್ಯನ ಚಾಪರಿಯರ ದಾದಿ ತಿಂಡಿ ನೂದು ಕಮೆಂಟ್ ಓಂಡಿ ಒಂಜಿ ಬರ್ಪುನೆ ಬಾರಿ ಬಂಗು ಎಂಚೊಲ್ಲರ್ ಯಾನ್ ಸೌಖ್ಯ ಈರ್ ಎಂಚೊಲ್ಲರ್ ಜಿತೇಶ್ ಬ್ರೋ ಹಾಯ್ ಅಂದ ಒಂದು ಓದಿತ್ತು ಮಾರೆ ಕಲಲ ಮೂಡಿ ಲೆಕ್ಕ ಮೂಡೊಂದುಂಡು ರವೀಂದ್ರಣ್ಣೆ ಓಲ್ಪೋದು ಬರ್ಪು ನಿಂದು ಗೊತ್ತಾಪುಜಿ ಬರ್ಸ ನೀರ್ ಬರ್ಸ ಅಂದ ಬೊಕ ಎಂಚಿ ನಾವು ಗಟ್ಟಿ ಗಟ್ಟಿ ಬರ್ಸಾರ್ ಯಾನ್ ಸೌಖ್ಯ ಚಾ ನನಪರೋಡು ಅಂದೆ ಜಿತೇಶ್ ಬ್ರದರ್ ಈ ಜನ ಉಂಡ ಮೂಲೆ ಬಂದಲೆ ತುಷಾಂತ್ ಲೊಕೇಶನ್ ಓಲ್ ಮಾಯ ಹಾಯ್ ರವೀಂದ್ರಣ್ಣ ಅಂತ ಜಿತೇಶ್ ಬ್ರದರ್ ಸೂಪರ್ ಅಂತ ರವೀಂದ್ರಣ್ಣ ಅಂದಿ ಕಲಾಲ ಮೂಡ್ಲೆಕ್ಕ ಗದಿಗೆ ಬರ ಮೂಡ್ ಬಲಣ್ಣ ಬಲೆಕ್ಕ ಕಮೆಂಟ್ ಪಾಡ್ಲೆ ಮಾತೆರ್ಲ ಬೇಗ ಬತ್ತು ಕಮೆಂಟ್ ಪಾಡ್ಲೆ ಲೊಕೇಶನ್ ಪೂಜೆ ಎತ್ತೇರಾನ್ ಕುಕ್ಕು ಜನರೇ ಲೈಕ್ ಕೊಡಿ ಕಮೆಂಟ್ ಮಾಡಿ ಬನ್ನಿ ಜನರು ಅಂತ ಹೇಳ್ತಿದ್ದಾರೆ ರವೀಂದ್ರಣ್ಣ ಮಧ್ಯಾಹ್ನ ದಾದಿ ಸ್ಪೆಷಲ್ ಮಧ್ಯಾಹ್ನನೇ ಒಂದಿ ಗಂಜಿ ಒಣಸ್ ಬೊಕ್ಕ ಮೆಂತೆ ಸೊಪ್ಪುಂಡತೆ ಅವು ಕಜ್ಜಿ ಸೂಪರ್ ಥ್ಯಾಂಕ್ ಯು ರವೀಂದ್ರಣ್ಣ ಕಮೆಂಟ್ ಬಾರ್ ಇಂಚ ಕಾಲ್ ಬತ್ತಂಡ ಅವ್ಲು ಸ್ಲೋ ಆಪುಂಡು ಅಂದೆ ಓಕೆ ಯಾಂದಾದ ಮಲ್ಪುಂಡು ಅಂಚಂಡ ಅಂದೆ ಲೊಕೇಶನ್ ಐಡಿಯಾ ಕೊರ್ಲೆ ಸಪೋರ್ಟ್ ಥ್ಯಾಂಕ್ ಯು ಜನಲ್ಲ ಲೆತ್ತುಂಡ ಈ ಜನ ಜಂಪು ಮಾರ ಬಂದಲು ಸುಶಾಂತ್ ಕುಡುಚ ಚಟ್ನಿ ಇತ್ತು ಕುಡುತ್ತ ಚಟ್ನಿ ಇತ್ತು ಈರಂತೆ ಕುಡುತ್ತ ಚಟ್ನಿ ಮಲ್ತು ಕೊರ್ಲ ಜಿತೇಶ್ ಬ್ರದರ್ ನೈಸ್ ಅಂತ ರವೀಂದ್ರಣ್ಣ ಓವಿ ನೈಸ್ ಸಿಮೆಂಟ್ ನೈಸ್ ಆಂಡ ನೆಲಕ್ಕೆ ಬಾಡಿನ ಅಂಚ ಅವೇನು ನೈಸ್ ಪನೊಂದುಲ್ಲ ರಾವು ಸಪೋರ್ಟ್ ಮಲ್ತೊಂದುಲ್ಲಾರ ಥ್ಯಾಂಕ್ ಯು ತುಷಾಂತ್ ಅಂದಿಯ ತುಷಾಂತ್ ಲೆಪ್ಪನಾಗ ಆಜಾನ ಇಜ್ಜಿ ಹಾಜರಿಲೆತ್ತಲಕ್ಕೆ ಕಡಿಂಚಲೆತ್ತೊಂದುಲ್ಲ ಇಜ್ಜೆ ಲೊಕೇಶನ್ನ ಉಳ್ಳಾರ ರವೀಂದ್ರಣ್ಣ ಉಳ್ಳಾರ ಯಾನು ಮಲ್ತು ಕೊರ್ನಾಗ ಪರಂಗಿ ನೀರು ನಾಯಿ ಬಾಟ್ಲಾಗ ಯಾನ್ ಪೋಪ ಹಿಂಗಂಟದ ಬಸ್ ಬರಿಯರಂಡು ಈಡು ದೂರ ಈ ಲೊಕೇಶನ್ ಈರು ಬಸ್ ಇಟ್ಟು ಪೋಪುನ ನಡತ್ತು ಪೋಲಿ ಅತ್ತು ಚಪಾತಿದ ಪೊಡಿ ಬನದಿಲ್ಲೇರು ತುಷಾಂತ್ ಅಯ್ಯೋ ದೇವ ಓಕೆ ಬಾಯ್ ಮುತ್ತು ಬನದಿಲ್ಲೇರು ಜಿತೇಶ್ ಬ್ರದರ್ ಬಾಯ್ ಜಿತೇಶ್ ಬ್ರದರ್ ಹೊಸ ಮೊಬೈಲ್ ನೈಸ್ ಪಂಡಿ ಹೊಸ ಮೊಬೈಲ್ನ ನೈಸ್ ಪನ್ಯ ಅಂಡ ಒಂದು ಪರತೆ ಮೊಬೈಲ್ ಅತ್ತೆ ಇರೆಂಚ ನೈಸ್ ಪಂಡಾರು ಅವ್ ಲೊಕೇಶನ್ ಅಲ್ಲೇ ಬಸ್ ಬತ್ತಂದು ಲೊಕೇಶನ್ ಬಸ್ ಬತ್ತಂಡು ಬಲಿಪುಲೆ
ಗೆತೊನ್ನಾಗ ಪೊಸತಿತ್ತಂಡ ಅತ ಹಾಂ ಗೆತೊನ್ನಾಗ ಪೊಸತಿತ್ತಂಡ ಅವು ಏತ್ ಒಂಜಿ 4-5 ವರ್ಷ ಆಂಡ್ ಇತ್ತೆ ಪರತ್ ಆತ. ಹೊಸ ಮೊಬೈಲ್ ಹತ್ತು ಹೊಸ ಬ್ಯಾಟ್ರಿದ ಪ್ರಭಾವ ಏನಿತ್ತ ಲೈವ್ ಪನೊಂದುಲ್ಲೆರ್ ಸುಶಾಂತ್ ಬಸ್ಸ್ ಏರಾಂಡಲ ಇಪ್ಪೆರ್ ಅಕ್ಲೆಗ್ ಹಾಯ್ ಮಲ್ಪೆರ್. ಓ ದೇವರನ ಲೊಕೇಶನ್ನ ಓ ಈರ್ ಐಕ್ ಬಲಿಪುಂಡು ಐಕೆ ನೈಸ್ ಪಂಡಿನಿ ಪನೊಂದುಲ್ಲೆರ್ ರವೀಂದ್ರನಿಗೆ ಸುಶಾಂತ್ ಪಾಪಿಲ್ ತೂಲೆ ನಿಕ್ಲೆನ್ ಬೊಲ್ಲೊಡು ಬುಡ್ರೊಂಡು ಯಾನೊಂಜಿ ಅಪರೂಪಗ್ ಲೈವ್ ಬೈದೆ ಒಂಚ ನಿಕ್ಲೆ ಎಂಚೆಲ್ಲರಿಂದ್ ಕೇಂಡಾರ ಏರಂಡ ನಾವು ಪನ್ಲೆ ಫಸ್ಟ್ ಅವೆನ್ ಬುಡ್ದು ಬೊಕ ಪೂರ ಪಾತೆರ್ಯ ಮೊಬೈಲ್ ಹುಷಾರಾಂಡ ಅವೆನ್ ಪೂರ ಕೇನೋಡತ. ತೆಲಿಪೇರಿ ತುಷಾರ್. ನಮಸ್ತೆ ಸರ್. ಹಾಂ ಹೇಳಿ. ಹುಷಾರು. ಉಲ್ಲ ಉಲ್ಲ ಪೋತುಜಿ ಉಲ್ಲ ಏನು ಬಂಡಾರ ಲೊಕೇಶನ್ ಬಿದಣ್ಣ ಬಾಯ್ ಬಾಯ್ ಲೊಕೇಶನ್ ಬಲೆ ಬಂದು ಬಂದು ಓನರ್ ಜಂಪ್ ಮಾರ ಇಜ್ಜುಲ್ಲ ಬಾಯ್ ಬ್ರೋ ಬೊಕ್ಕ ಎಡ್ಮಂಟಿಗೆ ಬಲೆ ಎನ್ನಲ್ಲ ಇವಾಗ ಪನ್ನೊಂದುಲ್ಲೆ ತುಷಾಂತ್ ಕೇನು ಉಂಡತ್ತೆ ಉಲ್ಲಾರ ಲೈಕ್ ಕೊಡಿ ಕಮೆಂಟ್ ಮಾಡಿ ಅಂತ ಹೇಳ್ತಿದ್ದಾರೆ. ಥ್ಯಾಂಕ್ ಯು. ವಾ ಬಿನ್ನೇರು ಬರ್ತೇರು ಅಂಚ ಅಂಚ ಕೇಳಿಸುತ್ತೆ. ಹೌದಾ, ಥ್ಯಾಂಕ್ ಯು. ಅವರು ಹೋದರು. ನಾನೊಂದು ಏನೋ ಮಾಡ್ತಿದ್ದೆ, ಅದು ಹೋಯ್ತು ಎಲ್ಲಿಗೋ ನಾಪತ್ತಾಯ್ತು. ಗುಡ್ ಥ್ಯಾಂಕ್ ಯು. ಕಮೆಂಟ್ ಥ್ಯಾಂಕ್ ಯು ರವೀಂದ್ರ ಅಣ್ಣ. ಹೈಡ್ನಲ್ಲಿ ಇರಬೇಡಿ, ಬನ್ನಿ ಮಾರ್ರೆ ಅಂತ ಹೇಳ್ತಿದ್ದಾರೆ. ಹೌದು, ಲೈಕ್ ಕೊಡಿ ಫ್ರೆಂಡ್ಸ್. ಎಂತ ಪೊರ್ಲು ನೋಡುವುದಾ ಅಂತ ಕೇಳ್ತಿದ್ದಾರೆ. ಹೌದು, ಅವರು ಪೊರ್ಲು ನೋಡುವುದಿಲ್ಲ.
ಅವರಿಗುಂಟಲ್ಲ ಎರಡೆರಡು ಕೊಡಬೇಕು. ದಾಯಿಗೆ ಬತ್ತಿನಿಗೆ ಬೊಲ್ಲ ಜಾಸ್ತಿ ಉಂಟು ಇರ ಮಂಡ್ಯ. ಇಷ್ಟು ಜನ ಇದ್ದಾರೆ, ಒಂದು ಲೈಕ್ ಕೊಡೋದಿಲ್ಲ ಮರ ಪಾಪಿಗಳು. ಫೆಬ್ರವರಿ ದೇವರೇ. ಸೂಪರ್, ಥ್ಯಾಂಕ್ ಯು. ಕಮೆಂಟ್ ಥ್ಯಾಂಕ್ ಯು. ಗುಡ್ ಗುಡ್. ಹೈಡಲ್ಲಿದ್ದವ್ರು ಲೈಕ್ ಕೊಡಿ ಮ್ಯಾಡ್. ಎಂತ ನೀವು ಸಪೋರ್ಟ್. ರೈಲು ಹೋಗ್ತಾ ಇದ್ದೀನಿ, ರೈಲು ಹೋಗ್ತಾ ಉಂಟು. ಆ, ಬಿಸಿ ಬಿಸಿ ಕಜ್ಜಾಯ ಸಿಗುತ್ತದೆ ಬನ್ನಿ ಕೆಳಗಡೆ ಅಂತ ಹೇಳ್ತಿದ್ದಾರೆ. ಬೋರ್ಡು ಪಂದೆ ಕೊರ್ಪುಜರಿ ಪೊಡ ಅಂದಿ ಸಪೋರ್ಟ್. ಥ್ಯಾಂಕ್ ಯು ರವೀಂದ್ರಣ್ಣ. ಮೂರ್ತಿ ಬ್ರೋ ಉಲ್ಲಾರ ರೋಲ್ ಪೋಯರ್ ಅಂದಿ ತುಷಾಂತ್. ಲೈಕ್ ಕೊಡಿ, ಕಮೆಂಟ್ ಮಾಡಿ. ಲೈಕ್ ಕೊಡಿ, ಕಮೆಂಟ್ ಮಾಡಿ, ಬನ್ನಿ ಜನರ ಅಂತ ಹೇಳ್ತಿದ್ದಾರೆ. ಅವರು ಬರಲ್ಲ, ಅವರಿಗೆ ಕೊಬ್ಬು. ಸೂಪರ್, ಥ್ಯಾಂಕ್ ಯು. ಕುಕ್ಕರ್ ಮ್ಯಾಮ್ ಬೊಕ್ಕ ವಿಶೇಷ ಪನೋಡು ಪನೋಡು. ಗುಡ್ ಗುಡ್. ಓಕೆ, ಟೈಮ್ ಐನ ಆಡತ್ತಾ ಏನು ಎಂಡ್ ಬಂತು. ಓಕೆನಾ ಬೊಕ್ಕ ಬೊಕ್ಕ ಏರ್ನ ಲೈವ್ ಉಂಡು ಐದು ತಿಕ್ಕಗ. ಓಕೆನಾ ರವೀಂದ್ರಣ್ಣ, ತುಷಾಂತ್ ಮೇರ್ನ ಕೃಷ್ಣಣ್ಣನ ಲೈವ್ ಉಂಡತ್ತೆ 5 ಗಂಟೆ. ಆ ಲೈವ್ ಉಡ್ತಿಕ್ಕಗ. ಥ್ಯಾಂಕ್ ಯು ಸೋ ಮಚ್ ರವೀಂದ್ರಣ್ಣ. ಇತ್ತೆ ಫ್ರೀ ಇತ್ತಾರಡ ಒಂಜಿ ಕಾಲ್ ಮಾಡ್ಕೊಳ್ಳವೆ. ಫ್ರೀ ಇತ್ತಾರಡ ಒಂಜಿ ಕಾಲ್ ಮಾಡ್ಕೊಳ್ಳೆ ಕೇಂಡ ಉಲ್ಲಾರ. ಓಕೆ ಗೈಸ್, ಯಾನೇನ ಬನ್ನಿ ಕೇಂಡ ಫ್ರೀ ಇತ್ತಾರಡ ಒಂಜಿ ಕಾಲ್ ಮಾಡ್ಕೊಳ್ಳೆ. ಓಕೆ ಮಲ್ಪ ಸರಿ ಅಂಚಂಡ. ತುಷಾಂತ್ ಬಾಯ್. ಬಾಯ್ ಬಲ್ಲೆ ಮಾರ ಓಡ್ಡದು. ಬಾಯ್ ಹೇಳಿ. 14ನೇ ಲೈಕ್ ಕೊಟ್ಟರು, ಯಾರಂತ ಗೊತ್ತಿಲ್ಲ. ಥ್ಯಾಂಕ್ ಯು ಲೈಕ್ ಕೊಟ್ಟದ್ದಕ್ಕೆ. ಟಾಟಾ. ಓಕೆ ಟಾಟಾ ಸರಿ. ಬಾಯ್ ಜನರೇ ಅಂತ ಹೇಳ್ತಿದ್ದಾರೆ. ಬಾಯ್. ಈಗ ಲೈಕ್ ಕೊಡ್ತಿದ್ದಾರೆ ಮರ, ಯಾರಂತ ಗೊತ್ತಿಲ್ಲ. ಕಮೆಂಟ್ ಹಾಕ್ಲಿಕ್ಕೆ ಏನು ಅವರಿಗೆ ಕೊಬ್ಬ. ಸೂಪರ್, ಬಾಯ್. ಕುಕ್ಕರ್ ಮ್ಯಾಮ್ ಅಂತ ಹೇಳ್ತಿದ್ದಾರೆ. ಬಾಯ್. ಇಲ್ಲಿ ಲೈಕ್ ಆಗ್ತಾ ಉಂಟು, ನಾನು ಹೇಗೆ ಹೋಗು? 20 ತನಕ ಲೈಕ್ ಆಗುತ್ತಾ? ಕೊಟ್ಟರೆ ಆಗುತ್ತೆ ಅಲ್ವಾ? ಇದು ಇವರಂತ ಶಶಿಕಾಂತ್ ಅಣ್ಣನಂತ ಲೈಕ್ ಕೊಡು ಅಲ್ವಾ? ಶಶಿಕಾಂತ್ ಅಣ್ಣ ನೀವೇ ಅಲ್ವಾ? ಯಾರು ಇರ್ಬೋದು? ಲೈಕ್ ಕೊಡುವವರು ಒಂದು ಕಮೆಂಟ್ ಹಾಕ್ಬೋದಿತ್ತಲ್ಲ, ಯಾಕೆ ಸುಮ್ಮನೆ ಇದ್ದೀರಾ? ಆಯ್ತು. ನೈಸ್. ತುಷಾಂತ್ ನಗ್ತಾ ಇದ್ದಾರೆ. ಯಾರು ಮಾರ ತುಷಾಂತ್? ನೀವೇನಾ? ಹೇಳಿ ಅಲ್ಲ.
ಯಾರಪ್ಪ ಇದು? ಬಿರುಸಣ್ಣ ಹಾಯಿ ಸೂಪರ್. 21 ಲೈಕ್ ಆಯಿತು ಮಾರೆ. ಕುಕ್ಕರ್ ಮ್ಯಾಮ್ ಅಂತ ನಗ್ತಿದ್ದಾರೆ. ಬಿರೋಸ್ ಬ್ರೋ ಹಾಯ್ ಅಂತ ರವೀಂದ್ರಣ್ಣ ಸಪೋರ್ಟು, ಥ್ಯಾಂಕ್ ಯು. ಯಪ್ಪ ದೇವರೇ. ಸಿಸ್ ಗುಡ್ ಈವ್ನಿಂಗ್ ಅಂತ ಹೇಳ್ತಿದ್ದಾರೆ. ನಿಮಗೂ ಕೂಡ ಗುಡ್ ಈವ್ನಿಂಗ್ ಬಿರುವಸಣ್ಣ, ಹೇಗಿದ್ದೀರಿ? ಬನ್ನಿ ಬನ್ನಿ ಜನರೇ. ನನಗೆ ನಗು ಬರ್ತಾ ಉಂಟು ಮಾರೆ. ಹೈಡ್ನಲ್ಲಿರಬೇಡಿ. ಕಮೆಂಟ್. ಹಾಯ್ ರವೀಂದ್ರ ಬ್ರೋ ಅಂತ ವಿರೋಸಣ್ಣ. ತುಷಾಂತ್ ಬಂದೆ, ನೀವೇನಾ? ಅದೇ ಗೊತ್ತಾಯ್ತು ಶಶಿಕಾಂತ್ ಅಣ್ಣ ನೀವಂತ. ಗುಡ್ ಗುಡ್, ಥ್ಯಾಂಕ್ ಯು ರವೀಂದ್ರ ಅಣ್ಣ. ಶಶಿ ಅಣ್ಣ ಹಾಯ್ ಅಂತ ಹೇಳ್ತಿದ್ದಾರೆ, ಮುದ್ದು ನಗ್ತಾ ಇದ್ದಾರೆ ಅಂತ ರವೀಂದ್ರ ಅಣ್ಣ. ಹೌದು, ಲೈಕ್ ಕೊಟ್ಟೆ, ಹೌದು ಗೊತ್ತಾಯಿತು ನೀವೇ ಅಂತ. ಸಪೋರ್ಟ್, ಥ್ಯಾಂಕ್ ಯು ರವೀಂದ್ರ ಅಣ್ಣ. ಹೇಗಿದ್ದೀರಿ ಶಶಿಕಾಂತ್ ಅಣ್ಣ? ಈರಿ ಇನಿ ಪೋಪು ಜರ್ ಕುಕ್ಕ. ಅಯ್ಯೋ ದೇವ, ಥ್ಯಾಂಕ್ ಯು ಅಂತ ಹೇಳ್ತಾ ಇದ್ದಾರೆ ಮುದ್ದು ಅವರು. ಶಶಿಕಾಂತರೇ ಅಂತ ಬಿರುವಸಣ್ಣ. ಲೈಕ್ ಕೊಡಿ, ಕಮೆಂಟ್ ಮಾಡಿ ಬನ್ನಿ ಅಂತ ಹೇಳ್ತಾ ಇದ್ದಾರೆ. ದೂರ ಪೋದಿತ್ತಾರೆ. ಯಾನ್ ದೂರ ಪೋತನ್ ಪಂಡ ಶಶಿಕಾಂತ್ ಅಣ್ಣ, ಎನ್ನ ಮೊಬೈಲ್ ಡಮಾರ್ ಆದಿತ್ತು. ಶಶಣ್ಣ ಹಾಯ್ ಅಂತ ತುಷಾಂತ್. ಪೊನ್ನ ಪುನಃ ನಗ್ತಾ ಇದ್ದಾರೆ. ಪುನಃ ನನ್ನ ಪುನ್ನೀರ್. ರವೀಂದ್ರ ಅಣ್ಣ ಹಾಯ್ ಅಂತ ಶಶಿಕಾಂತ್ ಅಣ್ಣ. ಅಯ್ಯೋ, ಹೊಸತ್ತು ಮೊಬೈಲ್ ಇತ್ತೆ ಅತ್ತಿ ವಿರೋಸಣ್ಣ ಪರತ್ತೆ ಮಾರ. ಅವು ಬ್ಯಾಟ್ರಿ ಒಂದು ಚೇಂಜ್ ಮಾಡ್ತಾನೆ ಆತೆ. ಮೊಬೈಲ್ ಡಮಾರ್ ಆತಂಡ ಅಂತ ಹೇಳ್ತಾ ಇದ್ದಾರೆ ಅಂತ ರವೀಂದ್ರಣ್ಣ. ಬಿರೋಸ್ ಬ್ರೋ ಹಾಯ್ ಅಂತ ಶಶಿಕಾಂತ್ ಅಣ್ಣ. ಯಾನ್ ಜಂಪ್ ಆವಡ ಓಕೆ ಅಂಚಣ್ಣ, ಯಾನ್ಲ ಎಂಡ್ ಮಂತ್ ಓಕೆನಾ? ಹಾಯ್ ತುಷಾಂತ್ ಬ್ರೋ ಪನೊಂದುಲ್ಲೇರು ಶಶಿಕಾಂತ್ ಅಣ್ಣೆ. ಅಲ್ಲೇ ಒಂಜಿ ಹಾಯ್ ಪನ್ಲೆ, ಹಾಯ್ ಪನೊಂದುಲ್ಲೇರ್ತಲೆ. ಓ ದೇವರನೇ, ಯಾನೆ ಎಂಡ್ ಮಲ್ಪವನ್ನ ಜನ ಬರ್ತಾರೆ. ತುಷಾಂತ್ ತೂಲೆ ತುಷಾಂತ್ ಒಂದು ನ್ಯಾಯನ ಕಲ್ತೆ. ಪಾರ್ಟಿ ಕೊರಡು ಬ್ಯಾಟ್ರಿ ಹೊಸದು ಮಾಡಿನಿಕ್ಕೆ ಅಂದ ಬಿರುವಸಣ್ಣ. ಓಕೆ ಪಾರ್ಟಿ ಕೊರ್ಕಾವೆ ಮಾತಿರ್ನಲ್ಲ ಚಾಂಡಿಗೆ ಏನಂದಿಲ್ಲ ಶಶಿಕಾಂತ್ ಅಣ್ಣ. ಹಾಯ್ ಶಶಿ ಅಣ್ಣ ಅಂತ ತುಷಾಂತ್. ಹಾಂ ಹೊಸತ್ತು ಮೊಬೈಲ್ ಹಾಂ ಪರತ್ತು ಮೊಬೈಲ್ ಬನ್ನಿ ಓಯ್ ರವೀಂದ್ರಣ್ಣ. ಇಜ್ಜಿ ಬನ್ನೊಂದಿಲ್ಲ ತುಷಾಂತ್. ಎನ ನೀನು ಪೋರ ಬಿಡು ಪೂಜೆ ಎ ಕಡೆ ಬೈದ್ವಿ ಎರಡು ಅದಾದಾತು. ಒಂದು ನ್ಯಾಯನ ಅಂತ ಹೇಳ್ತಿದ್ದಾರೆ. ನಾಯಲ್ಲ ಪುಚ್ಚಿ. ನಾಯಲ್ಲ ಪುಚ್ಚಿ ಆಯ್ತಾ? ಏರ್ ಬಾಂಬ್ ಪಾಡ್ನಿ ಡಮರ ಬಾಂಬ್ ಪಾಡ್ನಿ ಏರಿಂದ ಪನೋಡ ಏರ ಕಣ್ಣು ಬಾರ್ದೇರಿ, ಕಣ್ಣು ಬೂಡ್ದ ಇನಿ ಇರ್ ಲೈವ್ ಎಂಡ್ ಮಲ್ಪರ ಇಜ್ಜಿ ಮನ ಈ ಹಾಯ್ ರವಿ ಅಣ್ಣ ಅಂತ ಕೃಷ್ಣ ಅಣ್ಣ. ಬಲೆ ಗೈಸ್ ಕಮೆಂಟ್ ಮಾಡಲಿ. ಯಾನ್ ಎಂಟು ಮಲ್ಪಡೆ ಅಪ್ಪ ನಾನು. ಓಕೆ ಅಂಚಣ್ಣ, ಬಾಯ್ ಗೈಸ್. ಇದು ಕೊಡ್ತು ಸಪೋರ್ಟ್ ಮಾಡ್ತಾ ಮಾತ್ರಗಳ ಬಾಯ. ಓಕೆ ಕಾಲ್ಡ್ ಮಾತಿರ್ಗ ಓಕೆನಾ? ಟಾಟಾ.
సరే తుషాంత్ ఇంకా ఆపుజి మరి ఈ తెలుగు పలుకులు ఆపుజి సరే బాయ్ ఎండు ఎండు మల్లె ఓకే బాయ్ ఒక తిక్కుగా ఓకేనా ఎట్లా ఎన్నేరు మారు